This program is brought to you by Citadel Developers, powered by Lalita Jewelry. Pure Masthi with Manju Rai. ಬೇರೆ ತೂನಗನೆ ನಿಕ್ಲೆ ಗೊತ್ತಾಪಣೆ ಅನ್ನೋರಿನ ಬಗ್ಗೆ ದಾಯ ಈತು ಪುಗರೊಂದಲ್ಲೇ ಬಂಡ ಸ್ಟಾರ್ಟಿಂಗ್ ಇತ್ತೆ ಕಾಂಟ್ರವರ್ಸಿ ಬಂದಾಗ ಟೆನ್ಷನ್ ಆಗುತ್ತೆ ನಂಗೆ ಪೋಡಿಗೆ ಬಂದಿತ್ತು ಫೇಸ್ಬುಕ್ ಮಾತ್ರ ತೂಪೆ ತೂನಾಗ ಒಂಜಾಲ ನಿರ್ಣಯ ಇತ್ತಿನ ಮಾತ್ರ ಹಿಂಗೆ ನಿದ್ರೆ ಅಂದೆ ಎರ್ಮೆ ಪೋನಾಗ ಪಿರವ್ರದ್ದು ಬೊಗ್ಗಿ ತಿಳ್ತಿನಿಗೆ ಬೊಗ್ಗಿ ಎಬೆ ತೋಜುನು ನಿನ್ನ ಕಡ ಅದು ಹೊರ್ತು ಎರ್ಮೆ ಮೆಲ್ಲ ತಿರುಗಿದ್ ಬಂದು ನನಗೆ ಎಣ್ಣೆಕ್ಕೆ ಬೀಲ ಅಣ್ಣ ಅಡ್ಡೊಂಡು ನಿನ್ನ ಬೀಲಾಡ ಮಿತ್ತು ಬಗ್ಗದತ್ತ ಪಳ್ಳಿದ ಕೈತಲೆ ಅಂಕಲ್ ನಿಲ್ಲಿತ್ತೀನಿ ಪಳ್ಳಿದ ಪುನಃ ಕಂಪು ಇರುತ್ತೆ ಪುನಃ ಕಂಪುನಿದ ಬರಿಟೆ ಅಂಕಲ್ ನಿಲ್ಲಿತ್ತೀನಿ ಎಂಕ್ಲು ಉಂಡತೆ ಪುನಃ ತರೆತ ಹಾಕೊಂಡು ಅಲ್ಪ ಪುನಃ ಜಪ್ಪುಡದು ತರೆತ ಅಲ್ಪ ಅರಿ ಉಪ್ಪು ಮಾತ್ರ ಕೊಡ್ಪೇರು ಸಾಧಾರಣ ಒಂದು 2 ವರ್ಷ ಮುಟ್ಟ ಐನೇ ಅಂಕ್ಲ ತಿಂದು ನೋಡು ಮಂಜು ಮದಿಮೆ ಅಪ್ಪುಜೇರು ದಾಯಿ ಸ್ಟೇಷನ್ಗೆ ಪೋಯಿನಿ ಪೊಯ್ಯೆ ಇಜ್ಜಿಂದ ಸ್ಟೇಷನ್ ಮೂಸುಂಟು ಬಿಡ ಜಾಗ್ರತೆ Pure Masthi with Manju Rai. ಎಸ್ ಬಂದುಲೆ ಮಾತೆಲ್ಲ ಪ್ಯೂರ್ ಮಸ್ತಿನ ತೂದು ಮಸ್ತ್ ಮಾತೆರೆಗ್ಲ ಖುಷಿ ಆತಂದ ಏನು ಪನ್ನಾಗ ದೂರದ ಕಾಲ್ ಮಲ್ತೊಂತಾರೆ ಎಂಗೆಲ್ಲ ಪಾತೆರು ಅಂತಾರೆ ಮಸ್ತ್ ಒಂಜಿ 185 ಎಪಿಸೋಡ್ ನಮ್ಮ ನೆಟ್ ಮಲ್ತದ ಪ್ರತಿ ವರಿಯಾಗೆಲ್ಲ ಬಯ್ಯ ಅನ್ನಗ ಕಾಲ್ ಮಲ್ತದ ಎಂಗೆಲ್ಲ ಪಾತೆರು ಅಂತಾರೆ ಅಂಚನೆ ಕೊರೋನಾ ಟೈಮ್ ಪೂರ ಮಾತೆರ್ಲ ಒಂಜಿ ತೂದು ಎಂಗ್ಲಿಗೆ ಸಪೋರ್ಟ್ ಮಲ್ದಾರೆ ಕೆಲವು ಸಮಯದ ಬೊಕ್ಕ ಎಂಗ್ಲು ಕೂಡ ನಿಕ್ಲೇನು ಮನೋರಂಜನೆ ಕೊರೆ ಬರ್ಪ ಮಸ್ತ್ ಕಲಾವಿದರನ್ನು ನಮ್ಮ ಇಡೆಲ್ಲ ಎತ್ತದ ಬತ್ತದ ಅಕಲ್ನ ಬಗ್ಗೆ ವಿಚಾರ ತೆಪ್ಪು ನಮಗೆ ಪ್ಯೂರ್ ಮಸ್ತಿ ನೆಟ್ ಫನ್ ಒಪ್ಕೊಂಡು ಪೂರಲ್ಲ ಒಪ್ಕೊಂಡು ಅಂಚಾದ ಈತನೇಟ ಎಂಗ್ಲ ಎಪಿಸೋಡ್ ಎತ್ತು ಸಪೋರ್ಟ್ ಮಲ್ದಾರ ಅಂಚೆನೆ ನಿಕ್ಲ ಸಪೋರ್ಟ್ ಬೋರ್ಡ್ ಬಂದು ಕೇನೊಂದು ಇನಿತ ಈ ಎಪಿಸೋಡ್ದ ಗೆಸ್ಟ್ನ ನಿಕ್ಲೆ ಪರಿಚಯ ಮಲ್ತು ಕೊರ್ಪು ಚಿತ್ತಿ ಕೊರ್ತು ಬೇರೆನ ಪರಿಚಯ ಮಲ್ಪೋಡು ಒಂದು ಇಜ್ಜಿ ದಯಪಂಡ ನಾಂಡ ಬೇರೆನ ಪರಿಚಯ ಪ್ರತಿಯೊರಿಯಾಗಲ ಉಂಡು ಬೇರೇನು ಎಂಕ್ ಭಾರಿ ಆತ್ಮೀಯರು ಪ್ಯೂರ್ ಮಸ್ತಿಗಳ ಆತ್ಮೀಯರು ಅಂಚೆನೆ ಎಂಕ್ಲೆಗ್ಲ ಭಾರಿ ಆತ್ಮೀಯರು ಬೇರೆ ವ್ಯಕ್ತಿ ಅತ್ತು ಬೇರೆ ನರಮನಿ ಅತ್ತು ಬೇರೇನು ತೂನಗನೆ ನಿಕ್ಲೆ ಗೊತ್ತಾಪಣೆ ಆ ನರನ ಬಗ್ಗೆ ದಾಯ ಈತು ಪುಗರೊಂದಲ್ಲೇ ಪಂಡ ಆ ಜನ ಹೊರವರ ಮನುಷ್ಯನೇ ಅತ್ತು ಪಂಡ ಆ ಒಂದು ಶಕ್ತಿ ಅರಡ ಉಂಡು ಅಂಚಿನ ಒಂಜಿ ಹಾಸ್ಯ ಕಲಾವಿದೆ ದಿನೇಶ್ ಕೊಡಪದವು ಕಾರ್ಯಕ್ರಮ ಸ್ವಾಗತ ನಮಸ್ಕಾರ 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 ದಿನೇಶ್ ಅಣ್ಣೆ ಬಂದ ದಿನೇಶ್ ಅಣ್ಣೆ ಬಂದ ದಿನೇಶ್ ಬಂದ ಬಲ್ಲೆ ಈ ತೋರ್ತೀರ ಮರ್ಯಾದೆ ಇತ್ತು ఒక ವ್ಯಕ್ತಿ ಅತ್ತು ಅವು ಅವು ಒಂದು ನಾನು ಏನಿನ ಪುನಃ ಕೊಳ್ತೀನಿ ವ್ಯಕ್ತಿ ಅತ್ತು ಪಂಡ ಒಂಜಿ ಪೂರ ಕಾಮಿಡಿ ಐಟ್ ನೆಟ್ ಪಂಡ ಇರು ಒಂಜಿ ಸ್ಟೇಜ್ಗೆ ಬತ್ತಾರಡ ಒಂಜಿ ಇರಗ ಒಂಜಿ ಮೀಟ್ ಬತ್ತಲೆಕ ಒಂಜಿ ಇಂಚ ಸ್ಟೇಜ್ ಹಿಡಿದು ಬಿದೆ ಬಣ್ಣಗ ಮೀಟ್ ಪೊಯ್ಲೆಕ ಅಂಚತ್ತಿ ಅಂತೆ ಬೊಕ್ಕ ನಾನೊಂದು ಇಂಟರ್ವ್ಯೂ ಮಲ್ಪರೆ ನೆಟ್ಟು ಕುಲೊಂದು ಪಾತ್ಯಾರ ಉಂಟು ಎಂಕ್ ಬಾರಿ ಒಂಜಿ ಇರೊಂಜಿ ಸಂಬಂಧದ ಲೆಕ್ಕ ಎಂಕ್ ರೇಪಂಡ ಪ್ಯೂರ್ ಮಸ್ತಿಗ್ ಇಲ್ಲ ಇರಗ್ಲ ಒಂಜಿ ಬಾರಿ ಸಂಬಂಧ ಉಂಟು ಬೊಕ್ಕ ಐತೆ ಆ ಟೈಮ್ಡು ಒಂಜಿ 185 ಎಪಿಸೋಡ್ ಸಾಧಾರಣ 85 ಎಪಿಸೋಡ್ ಇರೇ ಬೈದಾರೆ ಅಂದೆ ಓಕೆ ಎಂಕ ದಾದ ಸಾಯ್ಪುನ ಬೊಲ್ಪು ಪೂನಲ್ ತಾರಿಜ್ಜೇರಿ ನೀರು ಬಲ್ಲೆ ಬಣ್ಣಗ ಅಂಚ ಪನೊಡ್ಚಿ ಅಂದು ಜನ ಉಪ್ಪು ರಾಂಡಲ್ ಇರೇನು ಪ್ರೀತಿ ಲೆಪ್ಪುನು ಬೊಕ ಒಂಜಿ ಎಂಕ್ಲೆ ಖುಷಿದಾದ ಬಂಡ ನಮ್ಮ ಪ್ಯೂರ್ ಮಸ್ತಿಡ್ ಒಂಜಿ ಕೊರೋನಾದ ಟೈಮ್ ಕಲಾವಿದರೆ ಬಾರಿ ಬಂಗಾಡಿತ್ತೇರು ಆಂಡ ನಮ್ಮ ಪ್ಯೂರ್ ಮಸ್ತಿಗೆ ಬರ್ತದೆ ಒಂಜಿ ಇಲ್ಲು ಕಟ್ಟಾರ ಅವು ಎಂಕ್ ಒಂದು ಖುಷಿ ಪನ್ನೊಂದಿಲ್ಲ ದಯಪಂಡ ಪಾಪ ಕೆಲವರಿಗೆ ದಾಲ ಇಜ್ಜಾಂಡ್ ಅಂಡ ಈರು ಮೂಲ ಅಣ್ಣ ಯಾನು ಇಲ್ಲು ಕಟ್ಟದಿನ್ನು ಲೋನ್ ಮಲ್ತದ ಅಣ್ಣ ಕೊರೋನಾದ ಪಕ್ಕ ಎಂಕ್ಲೆಲ್ಲೇ ಬಿಡೋದು ಬಂಗಾರ ಮಲ್ಪದಿ ನೀರು ಇಂದೇದಲ್ಲ ದೀರ್ನ ಗುಬ್ಬಿದೆ ಪಿಳಿಗೆ ಒಂಜಿ ಗೊತ್ತಾಪುಂಡು ನಾಯ ಮುರಾಣಿ ಒಂಜಿ ಬಿಗ್ ಬಾಸ್ ನಾಯಿ ಸಾನ್ಕೊಂಡು ಒಂಜಿ ಅನ್ನತ್ತು ನೀತ್ ಬಂಗಾರ ಪಾಡೋದು ಅಂಚನೆ ಬಂಗಾರ ಮಾತ ಪಾಡೋದು ಐನು ಕೂಡ ಇನ್ನು ತೋಜವನು ಗಡಿ ಇಂಚ ಉಂಗಿಲೊಂಡು ಬಲೆ ಉಂಡು ಐರೆಗ ಐನು ಗಡಿ ಇಂಚ ಮಲ್ಪಣಿಡ್ದು ಒಂಜಿ ಬುಂಡೋಗಿ ಆನಿ ಬೊಟ್ಟದು ಮಾತ ಒಂಜಿ ಒಂಜಿ ತಿಕ್ಕಲ್ ಪೇರ ಪೂಜ ಎದುರು ತೋಜುನತಿ ಅವು ಒಂಜಿ ಶೋಕ್ ಪಾಡದು ನಿಮ್ಮಾರೆ ಅದಲ್ಲ ತೋಜ ಅಲ್ಲ ಎಂಗ್ಲ ಶೋತ ಬತ್ತದ ಇರೋಂಜಿ ಅದು ಶೋ ಮಲ್ಪೆರ ಬಲ್ಲಿ ಇರೆಗ ಒಂಜಿ ವಿಷಯ ಗೊತ್ತುಂಡೆ ಅಣ್ಣ ಒರಿಯನ ಎದುರು ಬಂಜಿಗಿದ್ದು ಇಜ್ಜನ್ನ ಎದುರು ಉಣ್ಯರ ಬಲ್ಲಿಗೆನ ಮಂಚನ ಎಂಕ್ಲೆಡ ಮತ್ತೆ ಇಜ್ಜನ್ನ ಪಾಡೊಂದು ತಿರುಗೊಚ್ಚಿ ಇತ್ತೆ ಬಂಗಾರ ಕಂಡವಟ್ಟೆ ರೇಟ್ ಆತನು ಕಾಯಿ ಕೋಟೆ ಬಂತೆ ನೀ ಬೋಣೊಂದು ಮನೊಚ್ಚಲೆ ದೆತಿಲ್ಲ ಐನೆ ಓಕೆ ಕಾರ್ಯಕ್ರಮ ಸ್ವಾಗತ ಅರ್ಧ ಗಂಟೆ ಪಾತ್ರದ ಸ್ವಾಗತ ದಿನೇಶ್ ಅವರೇ ಪಲ್ಲೆನ ಈರು ಓಲು ಪುಟ್ಟದು ನೀ ಇಲ್ಲ ಇಲ್ಲ ಈ ಸರಿ ಸೀರಿಯಸ್ ಪಾತ್ರೆ ಪೊಕ್ಕಡೆ ಇಂಟರ್ವ್ಯೂ ಮಲ್ತು ಕರೆಕ್ಟ್ ಬಂದ್ಲೆ ಇಲ್ಲ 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 ನಂಚತ್ತಿ ಇರುವ ಊರೋಡು ಪುಟ್ಟದು ನೀ ಎಂಚ ಪುಟ್ಟದು ನೀ ಅತ್ತೆ ಯಾನ್ ಬನ್ನಿ ಮಂಡ ಕೆಲವು ಹಾಸ್ಪಿಟಲ್ ಬಿಟ್ಟಿರುತ್ತೆ ನಾನು ಇಲ್ಲಲ್ಲಿ ಬಿಟ್ಟಿದ್ದೀನಿ ಮಂಜೇಶ್ವರ ಮಿಯಬದು ಪುಟ್ಟದು ನಿಂದ ಗೊತ್ತು ಅತ್ತಿ ಅವು ಪನ್ಪುಣ ಅಂಚ ಮಂಜೇಶ್ವರಮ್ನ ಮುಟ್ಟತೆ ಅಂಚ
ಮುಟ್ಟ ಈರು ತೋಲ್ಪಲ ಹೋದನಗ ಊರೋಳು ಕೆಂಡೀರು ಮಣ್ಣು ಕುಡ್ಲ ಅಂದತೆ ಈರ್ನ ಇಲ್ಲಡಿ ಹೊಡಿ ಬೋಡು ಅವು ಏನು ಪಿದ ಇವ್ರಿಗೆ ಪೋಂಡ ಪುರ ಮಾತ್ರ ಪಿದ ಇವ್ರಿಗುಂದತ್ತು ವೈಟೆ ಕೆಂಡಲ್ ಮಣ್ಣು ನೀರು ಅವು ಏನು ತೂತೆ ಗೊತ್ತುಂಡು ಅಂಚನೆ ಮಿಯ ಪದವು ಎನ್ನ ಅಜ್ಜಿಲ್ಲ ಅಲ್ಬಿಟ್ಟು ಇದು ಇವ್ರ ಪಪ್ಪ ಅಮ್ಮನ ಪುದರ್ದ ಎನ್ನ ಅಮ್ಮೆರ್ನ ಪುದರ ಅಂಚ ಪಪ್ಪ ಅಮ್ಮನ ಪುದರ್ದ ಅದೇ ಪಪ್ಪ ಅಮ್ಮನ ಪುದರ್ ಗೊತ್ತುಜ ಸ್ವಾಮಿ ಈಗ ನಾದಾತನ ಐಟಿ 88 ಸೊನ್ಪೊಡ್ಲ ಬಂತಾರತಿ ಎನ್ನ ಅಮ್ಮೆರ್ನ ಪುದರ್ ಈಶ್ವರ ಶೆಟ್ಟಿಗಾರನ್ನೇ ಅಪ್ಪೆ ಲೀಲಾವತಿ ಅರೆ ಅಕ್ಲೆಗ್ ಏತ್ ಜೋಕುಲು ಅಕ್ಲೆಗ್ ಮೂಜಿ ಮೂಜೆಟ್ ಇರೋರಿಯಾ ಅಂದು ಮೂಜೆಟ್ ಲಾಸ್ಟ್ ದೇ ರಡ್ ರಡ್ ಏನಾಡು ತುಂಬುದ ಅಣ್ಣೆ ಫಸ್ಟ್ ಅಕ್ಕ ಇದನಿಗೆ ಮೂಜಿ ಜೋಕುಲೇಡು ಕಲಾವಿದರ ಅಮ್ಮೇರ ಈಶ್ವರ ಶೆಟ್ಟಿಗಾರ ಮೀನಿ ಇದು ಕಲಾವಿದರ ಈಶ್ವರನೇ ದಾಲ ಅಂದೇಟಿ ದಾಲ ಇದ್ದಾನೆ ಒಯ್ಟ್ಲೆ ಇದ್ದಾನೆ ಈಶ್ವರನೇ ದಾನೆ ಬೇರೆ ಬೆನ್ಪುನೇಟ ಆಯ್ತೀನಿ ಬುಕ್ ಹೋಯ್ತು ಅಂಚ ದಾಲೆಕ್ಕೆ ಒಯ್ಕ್ಲ ಪೋಚಿ ಇಂಚ ಪಿಕ್ಚರ್ಗೆ ಬರ ಇಜ್ಜಪ್ಪ ಆಯ್ತು ಬಕ್ಕ ಇತ್ತೆ ಮೂಲೂರ್ದ ದಯಾನಂದನ್ನೇ ಪಿಚ್ಚಾಡುತ್ತೇರೆ ಇಜ್ಜತೆ ನೀರು ಪಿಚ್ಚಾಡ್ ಮಾಡ್ತಾರೆ ಐತ್ತೇರಾ ಅಂಚನೆ ಮೇರ್ಲ ಪಿಚ್ಚಾಡ್ ಇಜ್ಜಾನೆ ಪಿಚ್ಚಾಡ್ ತೂದೆಪ್ಪ ಇರು ಅಂದೆ ಸರಿ ಸರಿ ಇದು ಪ್ರಥಂಬತ್ತೇರು ಒಳ್ಳಿ ಅಂಚತಿ ಅನ್ ಕೇನಿ ಮಾರ್ರೆ ಯಾರು ಇತ್ತೇರ ಕೆಲವೇರು ಇತ್ತೆ ಗಾಡ್ ಫಾದರ್ ನುಪ್ಪೇರು ಇತ್ತೆ ಅಮಿತಾಬ್ ಬಚ್ಚನ್ ಅಭಿಷೇಕ್ ಬಚ್ಚನ್ ಅಮ್ಮೇರು ಅಮಿತಾಬ್ ಬಚ್ಚನ್ ಅಂಚ ಆರು ಬತ್ತೇರು ಡಾಕ್ಟರ್ ರಾಜ್ಕುಮಾರ್ನ ಜೋಕುಲು ಮೂವಿಡುಲ್ಲೇರು ಅಂಚ ಈಶ್ವರನ ಜೋಕುಲು ಅಂಚ ಬತ್ತೇರ ಕೇನಿ ಎಡ್ಡೆಡ್ ಕೇನಿ ಪೆದಂ ಎನ್ನೆರಡು ಇರೆಗೆ ಪ್ರಥಂಬತ್ತು ಇತ್ತೆ ಅಮಿತಾಬ್ ಬಚ್ಚನ್ ನಮ್ಮೇರು ಪಿಚ್ಚಾಡುತ್ತೇರಾ ಆರು ನಮ್ಮೇರು ಪಿಚ್ಚಾಡುತ್ತೇರಾ ಆರು ಇಂಚ ಎಂಚ ಎಂಚ ಜಾಗದ ಬೇರೆ ಅಂಚನೆ ಅಂಚನೆ ಅವು ಐಕ್ ದಾದ ಗೊತ್ತು ನಾನು ನಿಜವಾದ ಕಲಾವಿದೆ ಅವಡು ನಾನು ಅನಿವಾರ್ಯವಾದ ಕಲಾವಿದೆ ಆಯ್ನಾತೆ ಇರು ಶಾಲೆಗೆ ಎಂಚ పోతు ನೀ ಶಾಲೆ ನಡ್ತೊಂದು ಅತ್ತು ಶಾಲೆದ ವಿಷಯ ಇರ್ನ ಪ್ರೈಮರಿ ಇರ ನರ್ಸರಿ ಅವು ಒಂದು ಅಂಚಪುರ ಎಂಕಲ ಬಂಡ ಶಾಲೆಯನ್ನು 7ನೇ ಕ್ಲಾಸ್ ಮುಟ್ಟ ಹೋಗ್ತೀನಿ ಅನಿವಾರ್ಯ ಅದು ಬುಕ್ಕ ಇನ್ನು ಪಪ್ಪ ಮಾತ ತೀರ್ಪೋಯ್ರು ಅದು ಬುಕ್ಕ ಶಾಲೆ ಮಾತ ಬುಡಿಯ ಬುಡ್ದು ಬುಕ್ಕ ನಿಂಚು ಬರ್ತೀನಿ ಯಕ್ಷಗಾನದ ನಿಕ್ ಬತ್ತೆ 7th ಡೇ ಎಲ್ಲಿ ಅಂದು ಅವಳ ಅನಿವಾರ್ಯವಾದ ನಾನು ಯಕ್ಷಗಾನ ಬರ್ತೀನಿ ಕಲಾವಿದಾಯಿನಿ ಅಂಡ ನಮ್ಮಲ್ಪ ಏನು ಒಕ್ಕೆತ್ತೂರು ಶಾಲೆಗೆ ಬಂದಿತ್ತೆ ಒಕ್ಕೆತ್ತೂರು ವಿಟ್ಲದ ಗೈತಲ್ಲ ಒಕ್ಕೆತ್ತೂರು ನನ್ನ ಜಾಗುಂಡು ಅಲ್ಪ ನಿಂಕ್ಲ ಕ್ವಾರ್ಟರ್ಸ್ ಇರ್ತೀನಿ ಅಲ್ಪ ಒಕ್ಕೆತ್ತೂರು ಶಾಲೆಡಿ ಆಟ ಒಂದಿತ್ತು ಸುಂಕದಟ್ಟೆ ಮೇಳದಕ್ಕನ ಒಂಜಿ ದಿನ ಪಣ ಬೊಲ್ಪುಗೆ ಆಟದಾನೆ ಬೊಲ್ಪುಗೆ ಪೋದು ನಂಗೆ ಬೇತೆ ಬೇಲೆ ಪೂಜತೆ ಅಲ್ಪ ಪೋದು ಕುಳೋನಿತ್ತೆ ಬಯ್ಯ ಮುಟ್ಟ ಹಾಕೊಂಡು ನಿತ್ತೆ ಮನಸ್ಸು ಮತ್ತು ಹಾಕೊಂಡು ತಿಕ್ಕಂಡೆ ಒಂಜಿ ದಿನ ಚಿದಂಬರ ಬಾಬು ಕೋಣಂದೂರು ಅಲ್ಪ ಆಟದಲ್ಪ ಬೊಲ್ಪಾಯರನ ಗೆಂಡೆ ಕೆಂಡಿರಿ ಆಟೋ ಬರ್ಪಣ್ ಮಾರೆ ಬರ್ಪೇನು ಮಂಡೆ ಇಂಚ ಹಾಕೊಂಡೊಟ್ಟಿಗೆ ಪೋಯ್ದು ಅಲ್ತಿರ್ದೆ ಅಲ್ಲಿ ತಿರ್ತತ್ತು ಅವು ಲಾಸ್ಟ್ ಏಪ್ರಿಲ್ ಎಂಡ್ ಆನಾಗ ಬುಕ್ಕ ನೆಕ್ಸ್ಟ್ ಸರ್ತಿ ಅಡ್ರೆಸ್ ಕೊಡ್ತಿತ್ತೇರ ಅಪ್ಪ ಫೋನ್ ಮಾತಿತ್ತು ಜೊತೆ ಅಡ್ರೆಸ್ ಎತ್ತೊಂದು ಅಕ್ಕಲೆ ಕಾಕಾಜಿ ಬರೆಯೋದು ಸುಂಕದ ಕಟ್ಟೆ ಹೋದು ನಾಟ್ಯ ಕಲ್ತು ನೆಕ್ಸ್ಟ್ ವರ್ಷಗೂ ಆಟೋಗೂ ಸೇರಿ ಇಲ್ಲ ಪೋಯರ ಬುಡಿಯರಂಡ ಎಂಕ್ಲೆಗ್ ಆಟ ಕಲ್ಪೇರುಂದೇ ನನ್ನ ಕಡಪುಣ್ಣತ್ತು ಒರಿಯಾನಂಡ ಬಂಜಿದಿಂಜುನತ ಅಂಚ ಪೋವಾಡ ಮೊನ್ನೆ ಎಂಕ್ಲ ಮಸ್ತ್ ಚಿಂತಾಜನಕ ಸ್ಥಿತಿ ಇತ್ತ ಶಾಲೆ ಬುಡ್ನಪ್ಪಗ ಎನ್ನಮ್ಮ ಅಂಗನವಾಡಿ ಸಜ್ಜಿಗೆ ಬೇಪಾಯಿರ್ಬೋದು ಇತ್ತೇರು ಅರ ಪಡೆದು ಬೈಯಾಡು ಬಣ್ಣ ಕೊಂಚ ಅರ್ಧ ಕಿಲೋ 60 ಬತ್ತನ ಒಂಜಿ ಬಟ್ಟನಿಲ್ಲಗ ಬಾಜನ ಮತ ದೆಕ್ಕದು ಕುಂಟು ಮತ ಅರ್ತದು ಆರಿಕೊಂಡತ್ತದು ಆಯ್ತಾ ಗಂಜಿ ಮಲ್ತಿದ್ದಿಪ್ಪೇರು ಬೈಯಾಡು ಬಣ್ಣಗ ಐನು ಬತ್ತದು ಬೈಯಾಡು ಒಣಸು ಮಲ್ತದು ರಾತ್ರಿ ಒಣಸು ಮಲ್ತು ಮನದನ್ನು ಬೊಲ್ಪುಗ ಆಯ್ತಾ ತೆಲಿ ಇತ್ತು 9 ಬರ್ದು ಎಂಕ್ಲ ಶಾಲೆ ಹೋಗು ಮಧ್ಯಾಹ್ನ ಇಲ್ಲ ಬರ್ರಿ ಹೆಜ್ಜೆ ಬಂಡ ಒಣಸಿಜ್ಜತೆ ಅಮ್ಮಳ ಪೂಜೆರು ಶಾಲೆ ಓದಿಪ್ಪೇರು ಬುಕ್ಕ ಬೈಯಾಡು ಬತ್ತು ಒಣಸು ಮಲ್ತು ನಂಚ ಅಂಚನೆತ್ತು 1 ವರ್ಷ 1-2 ವರ್ಷ ಅಂಚನೆತ್ತು ಅನ್ಕೊಂಡು ಜೀವನ ಬುಕ್ಕ ಅಕ್ಕಲು ಮೈತೆ ಇರ್ನ ಮೆಗ್ಜೈ ಒಂದು ಅಕ್ಕ ಅಕ್ಕ ಎಲ್ಲ ಶಾಲೆ ಬಿಡ್ದು ಬೀಡಿಗೆ ಅಟ್ಟೊಂದಿತ್ತೇರು ಇಲ್ಲ ಐದು ಬುಕ್ಕ ಅಣ್ಣೆ 1 ವರ್ಷ ಅಜ್ಜೇರು ಅಲ್ಪ ಶಾಲೆ ಪೋಯಿ ಐದು ಬುಕ್ಕ ಅಲ್ಪಲ ಶಾಲೆ ಬಿಡ್ದು ಬುಕ್ ಒಂಜಿದ ಕೂಡ ಅಲ್ಪನ ಬೇಲೆ ಬೋದಿತ್ತೆ ಮುಲ್ಪನೆ ಒಂಜಿ ವರ್ಷ ಒಂಜಿ ಡಾಕ್ಟ್ರನ್ನ ಇಲ್ಲಲ್ಲ ಅದನ್ನು ಇಲ್ಲ ಆ ಟೈಮ್ ಏನಲ್ಲ ಸಪೋರ್ಟ್ ಇಜ್ಜಾನ ಇಜ್ಜಿ ಏರ್ ಫ್ಯಾಮಿಲಿ ದಕ್ಕಲ ಮಕ್ಕಳ ದಾಲೇಜ್ ಏರ್ಲಿಜ್ಜನ ಅಂಚ ಸೊ ಐದು ಬಕ್ಕ ಎಂಕ್ಲೆ ಸಂಬಂಧ ಮತ ಉಳ್ಳೇರಿಂದ ಗೊತ್ತಾಯ್ನಿ ಇತ್ತೇರು ಸಂಬಂಧ ಮತ ಅಂಚಂದೊಂಜಿ ಎಂಕ್ಲ ಉಳ್ಳಾಂದು ಸಂಬಂಧದಕ್ಲೆ ಗೊತ್ತಾಯ್ನಿ ಇಂಚಿ ಪೋಡು ಒಂಜಿ 10-15 ವರ್ಷ ಐದು ಬಕ್ಕ ಯಕ್ಷಗಾನ ಈಗ ದಾದಾಲ ಒಂಜಿ ಚಲ ಇತ್ತು ದಾದಾಲ ಮಲ್ಪೊಡು ಬಂದು ಚಲದಲ್ಲ ಜನಕ್ಕೆ ಬಂಜಿ ದಿಂಜೋಡು ಅನ್ಪುಣ ಒಂಚಿ ಚಲ ಹತ್ತಿನ ಕಂಟಿನ್ಯೂ ಅಂದ್ ಕಂಟಿನ್ಯೂ ಅಂಡು ಬೊಕ್ಕ ಐದು ಬೊಕ್ಕ ಎಡಿಟರ್ ಆಟ ಬಿಡ್ದು ಅಂತ ಒಂಜಿ 500 ವರ್ಷ ಅಂಗಡಿ ಮಲ್ತಿತ್ತೆ ಬೊಕ್ಕ ಅಂಗಡಿ ಬರ್ಬತ್ತಾನು ಕೂಡ ಆಟೋಗಿ ಬತ್ತೆ ಪತ್ತಾಯ್ನಿ ಮಾತು ಸೇರಿ ಅತಿ ಹೆಚ್ಚ ಪತ್ತಾಯಿ ನೀರು ಧರ್ಮ ಕೊರಂತಾರೆ ಧರ್ಮ ಗೋಯ್ರೆ ಕೊರ್ಪುಣು ಧರ್ಮ ಕೊರ್ದತ್ತಿ ಸಾಲ ಮತ್ತೆ ಅಂಗಡಿ ಹೋಯ್ತಾ ಮಲ್ಲಂಗಡಿ ಮಲ್ಲಂಗಡಿ ಅಂದ್ ಸಾಧಾರಣ ಒಂದು ಗೂಡಂಗಡಿ ಮಲ್ತಿತ್ತೆ ಸುರುಕು ಫಸ್ಟ್ಗೆ ಕಾವೂರುಡು ಐದು ಬುಕ್ಕ ಅವು ರೋಡ್ ದಕ್ಕಲ್ದೆ ತಂಬೋಯ್ರು ಬೊಕ್ಕ ಗೂಡಂಗಡಿನ ಅಂಗಡಿ ಸಾಮಾನು ಗೂಡಂಗಡಿ ನೀ
ಗುಡಂಗಡಿನೇ ಪತ್ತ ಅಂಗಡಿನ ಸಾಮಾನು ಗಡ್ಡೆ ಬೇರೆ ಇರತ್ತೆ ಒಂಜೊಂಜಿ ಮಾರು ನೀಡ್ದು ಅಲಕ್ಕ ಅಂಗಡಿ ಅಲಕ್ಕ ಅಂಗಡಿ ದುಡ್ಡು ಕೊರದುಕೊಂಡು ಏನಾಯ್ತು ಕಾರ್ಪೊರೇಷನ್ ಮಾರ್ಗದ ಕಂಡಾಟ ನಡ್ಕೋ ಇದ್ದೀನಿ ತುಂಬೊಂದು ಪೋಯ್ನಿಯಾ ತುಂಬೊಂದು ಪೋಯ್ನಿ ಆಯ್ತು ಬೊಕ್ಕ ದಾದಾರ ಮುಕ್ಕೊಂಜಿ ಜನರಲ್ ಸ್ಟೋರ್ ಮಲ್ತಿತ್ತೆ ಒಂಚೂರು ಅಂಚಿಂಚಾಂಡು ದಾದಾ ಪಂಡ ಅಂಚಿಂಚೊಂಡು ಒಂಚೆ ನಷ್ಟ ಅಂಡು ಬಡ್ಡಿ ತಕ್ಕಲ ಮತ್ತಂತ ಕಾಸು ಇತ್ತೆ ಒಕ್ಕನಿಟ್ಟು ಬೇರೆ ನಾಲ್ಕಲೆ ಗುರಿಯ ಸಾಮಾನು ಬಾಡ್ರೆ ದುಡ್ಡಿಚ್ಚಿ ಅಂಚಿಂಚಾಂಡು ಮುರುಕುಂಡು ಅವಮಾನ ಅಪಮಾನದ ನಡುಡ್ದು ಲಕ್ಕದ ಬತ್ತದ ಇನಿ ಒಂದು ಸಕ್ಸಸ್ ಸ್ಟಾರ್ ಇದು ಅಂಚದಲ್ಲ ಇದು ಅಂಚಾಯ್ತು ಇತ್ತೆ ಗೊತ್ತುಂಡು ಕೊಡಪದವ ಪಂಡ ದಾದ ದಿನೇಶ್ ಕೊಡಪದವಗೆ ಒಂಜಿ ವೆಯ್ಟೇ ಬೇತಾಯ್ತಾ ಅಂದು ಜನರಲ್ ಸ್ಟೋರ್ ಅಂಡ್ ಐದು ಬೊಕ್ಕ ಅಪ್ಪಗಿರ ಆಟಾಡಿ ಇತ್ತಾರ ಅಂದು ಆಟೋ ಬತ್ತಿತ್ತೆ ಆಟೋ ಸೇರ್ದಿತ್ತೆ ಸ್ಟಾರ್ಟಿಂಗ್ ಯಾನು ಎನ್ನ ಜೀವನದ ಕುಡೊಂಜಿ ವಿಷಯ ಪನ್ಪೆ ಒಂಜಿ ಯಾನು ಉಲ್ಪಲ ಪನ್ತಿಜಿ ಪನ್ನೊಂದನಂಚಿನ ವಿಷಯ ಇರಟ ನಮ್ಮಂಚ ಪಾತೆನ ಪನ್ಪುನು ನರಮ್ಮನಿಯವ್ರಿಗೆ ಸೋತೆಂಡ ಒಯ್ಕಲ ತಯಾರಪ್ಪೆ ಪನ್ಪುನಿ ಕೊಂಜಿ ಉದಾಹರಣೆ ಎಂಕ್ಲ ತುಲೆ ಎನ್ನ ಒಕ್ಕೆ ತುರುಡು ಪಲ್ಲಿದ ಕೈತಲೆ ಎಂಕಲ್ ನಿಲ್ಲಿತ್ತೀನಿ ಪಲ್ಲಿದ ಪುನಃ ಕಂಪು ಇರುತ್ತೆ ಪುನಃ ಕಂಪನಿದ ಬರಿಟೆ ಎಂಕಲ್ ನಿಲ್ಲಿತ್ತೀನಿ ಅಲ್ಪ ಅಪ್ಪಗ ಜಾತಿ ಭೇದ ಪನ್ಪುನಿ ಇಜ್ಜಾಂಡು ಬಡವು ನರಮನಿಗೆ ಹೆಚ್ಚಾಯಿನ ಹೊರತು ಜಾತಿ ಭೇದ ಉಲ್ಪಳತೋ ಇಪ್ಪುಜಿ ಜಾತಿ ಭೇದ ಧರ್ಮ ಉಳವರ್ಪುಜಿ ಬಡವನು ಒಂಜಿ ದಿಂಜವನ ಮಾತ್ರ ಇಪ್ಪುನು ಎಂಕ್ಲುಂಡತೆ ಪುನತ್ತ ತರೆತ ಅಕ್ಲನ ಅಲ್ಪ ಪುನಃ ಜಪ್ಪುಡದು ತರೆತ ಅಲ್ಪ ಅರಿ ಉಪ್ಪು ಮಾತ ಕೊರ್ಪೇರು ಸಾಧಾರಣ ಒಂಜಿ 2 ವರ್ಷ ಮುಟ್ಟ ಐನೇ ಎಂಕ್ಲ ತಿಂದು ನೋಡು ಅಲ್ಪ ಪಂಡ ಅವು ಆ ಏರಿಯಾಗ ಒಂಜೆ ಪಳ್ಳಿ ಇತ್ತಿನ ಅಪ್ಪಗ ಐಕ್ ಮಸ್ತ್ ಮರಣ ಬರೋದಿತ್ತು ವಾರೋಡು ಒಂಜಿ ರಡ್ಡು ಮೂಜಿ ಮತ್ತು ಮರಣ ಬರೋದಿತ್ತು ಅಪ್ಪಗ ಆರು ಎನ್ನ ಪಪ್ಪನೊಟ್ಟಿಗೆ ಬೇಳೆ ಮಲ್ತೊಂದಿತ್ತಿನಾರ ಅಲ್ಪ ಪುನತ್ತ ಆಯ್ತಾ ಗುರಿ ಜಪ್ಪಿರತ್ತೆ ಆರು ಅಕ್ಕಳು ತೆರಿಪ ಹೊಂದಿತ್ತಾರೆ ಎಂಕ್ಲು ನಿಲ್ಲಾಡಿ ಒಕ್ಕ ತಿರ್ತೊಂಜಿ ಎಂಕಲ್ ನಿಲ್ಲದ ತಿರ್ತೊಂಜಿ ಮುಸ್ಲಿಮ್ಸ್ ಅಕ್ಕಳು ನಿಲ್ಲಿತ್ತಂಡೆ ಅಕ್ಕಳು ಬತ್ತದ ಪಣದಿತ್ತಾರೆ ಬಂಡ ಎಂಕ್ಲ ಪರಿಸ್ಥಿತಿ ಅಕ್ಕಳಿಗೆ ಗೊತ್ತಿತ್ತನತೆ ಐಕ ಅಲ್ಪಡ್ದು ಎಂಕ್ಲ ಪುನಃ ಬರ್ಪುನ ಪೊರ್ತುಡು ಪೋಪುನಿ ಯಾನು ಅಕ್ಕ ಅಣ್ಣೆ ಮತ್ತು ಪೋದು ಅಲ್ಪ ಲೈನ್ ಉಂಟು ಅಕ್ಕಳು ಅರಿ ಕೊರ್ಪಿರತ್ತೆ ಮೂಜಿ ಗಟ್ಟ ಅರಿ ತಿಕ್ಕೊಂಡತೆ ಉಪ್ಪು ತಿಕ್ಕೊಂಡು ಐನು ಕೊಣತ್ತದ ಐನೇ ಕೊಣತ್ತದ ಗಂಜಿ ಇದು ಇನ್ನೊಂದು ಇತ್ತು ಎಂಕ್ಲ ತಿಂಡಿ ಮತ್ತು ಬೇಕಾರಿ ತಿಂಡಿ ಮತ್ತು ಎಂಕ್ಲನ ಇಲ್ಲದ ತಿರ್ತು ಮುರನಿ ತೀರ್ಪೋಯ್ರ ಯಾರು ಮೋಯಿಂಜಿ ಮಾಡಿದ ಆರು ಕೊಣತ್ತದ ಎಂಕ್ಲಿಗೆ ತಿಂಡಿ ಕೊರೋದಿತ್ತಾರೆ ಎಂಕ್ಲನ ಸ್ಥಿತಿ ಇದ್ದದು ಅಂಚತ್ತನೆ ಅಡುಕ ಅವು ಮುಗಿಂಡು ಆಟೋ ಬತ್ತೆ ಅಂಗಡಿ ಮಲ್ತೆ ಬಡವು ಪೂರ ಲೆಸನ್ ಕಲ್ಪೊಂಡು ನಮಗೆ ಜೀವನ ಖಂಡಿತ ಅವು ಇರೇ ಮತ್ತೆ ಗೊತ್ತಿಪ್ಪಂದು ಇರಬಂಡ ಮಲ್ಲೊಂಜಿ ಅಂಚ ಪ್ರತಿ ಒಂದು ವಿಚಾರನ ಕಲ್ಪೊಂಡು ನಮಗೆ ತಲೆ ಈ ವಿಷಯ ಪನ್ನಾಗ ಜಾತಿ ಭೇದ ಧರ್ಮ ಪೂರ ಮೂಲ ಒಪ್ಪುಜೆ ದಾಲ ಜಲ್ಪ ಅಪ್ಪ ದುಮ್ಮೆ ಎಂಚತ್ತ ನನ್ನ ದುಂಬು ಶಾಲೆಡ್ಗುಳ್ಳದು ಭಜನೆ ಹೊಂದಿತ್ತು ಶನಿವಾರ ಭಜನೆ ಹೊಂದಿತ್ತು ಬೊಕ್ಕ ಮಾತ ಒಟ್ಟುಗುತ್ತುಂಡು ಒಟ್ಟುಗು ಒಂದು ಪೋಂದಿತ್ತು ಇತ್ತೆ ಹಿಂದೂ ಮುಸ್ಲಿಂ ಕ್ರೈಸ್ತರು ಮಾತಾಡಲು ಭಜನೆ ಹೊಲ್ತೊಂದಿತ್ತೇರು ಇತ್ತೆ ಭಜನೆಗೆ ಮಾತಾಡಲು ನೆಂಚಿ ನಾವು ಗಲಾಟೆ ಗಲಾಟೆ ಮಾಡ್ಬಿಡ ಒಂಜಿ ಅನ್ಕಲ್ನ ಒಕ್ಕತ್ತೂರು ಶಾಲೆದ ಅಲ್ಪನೆ ಒಂಜಿ ಬರೀ ತೀರ್ಬೋದಿತ್ತೇರು ಬೀಡಿದಾರು ಮೊಮ್ಮದೇವರಿ ಬಂದು ಆರ್ನಪ್ಪಗೆ ಅಕ್ಕಳನ್ನ ನಲ್ಪನೆ ದಿನ ತಾಣಿದ ಎಂಕ್ಲ ಮಾತ್ರ ಶಾಲೆ ಹಿಡಿದು ಸಾಧಾರಣ ಜೋಕ್ಳು ಮಾತಾಡಬಹುದು ಅಲ್ಪ ಒಣಸು ಮಾಲ್ತ ಬರ್ತದ ಮಾತಿರಲ್ಲ ಹಿಂದೂ ಮುಸ್ಲಿಂ ಭೇದ ಇಜ್ಜಂದೆ ಬೋದು ಇತ್ತ ಅಂಚ ಮತ್ತು ಅಂಚ ಲೆತ್ತಿರಂದ ಪೋಯರ ಬಿಡೇರು ಪೋಣ ಅಂದ ಮನದಲ್ಲಿ ಮಲ್ಲ ವಿಷಯ ಪೂಜ ಕರೆಕ್ಟ್ ಇದ್ರ ಪಕ್ಕ ಪೂರ ವಿಷಯಗಳ ಅಕ್ಲಕ್ಲಿಗೆ ವ್ಯವಸ್ಥೆಯಲ್ಲೂ ಸಹ ಉಂಡು ಹೆಂಚಿನಕ್ಲ ತುಂಬ ಒಂಜಿ ಫಂಕ್ಷನ್ ಬೋದು ನೋಡೊಂದು ಅದೆಲ್ಲ ಕೋರ್ದ ಕಚ್ಚಿ ಒಂದು ಪುರ ಫಂಕ್ಷನ್ ಪೋಡು ಇತ್ತದಲ್ಲ ಇತ್ತೆ ರಪ್ಪ ಒಂಜಿ ಆರ್ಡರ್ ಮಾಡ್ತು ನಾನು ರಪ್ಪ ಬರ್ಕೊಂಡು ಹೋಗ್ಬೋಡವು ಅಂಚ ಎಸ್ ದಿನೇಶರೇ ಒಂದು ದಾದ ಬಂದಾಗಿತ್ತೆ ಯಕ್ಷಗಾನಗೆ ಎಂಚೆಲ್ಲ ಬರ್ತಾರೆ 7ನೇ ಕ್ಲಾಸ್ ಪೂರ ಅದು ಪೂರ ಏನ ಬಾಲ್ಯದ ಜೀವನ ನಡೆದು ಬಿಸ್ನೆಸ್ ಅವು ಒಂದು ಬಂದದ್ದು ಯಕ್ಷಗಾನಕ್ಕೆ ಬರ್ತಾರೆ ಶುರು ಕೀರು ಯಕ್ಷಗಾನಕ್ಕೆ ಬರ್ತದ್ದು ದಾದ ಕೆಲಸ ಮಾಡ್ತೀನಿ ಅದನ್ನ ದಾದ ಪಾರ್ಟ್ ಮಾಡ್ತೀನಿ ಶುರು ಯಾನು ಆಟೋಗೆ ಬರ್ತದೆ ಡ್ರೆಸ್ ಕಟ್ಟೊಂದಿತ್ತೆ ಒಂದು ವರ್ಷ ಡ್ರೆಸ್ ಕಟ್ಟಾರ ಬಂದಿತ್ತೆ ಸುಂಕದ ಗಟ್ಟೆ ಮೇಲೆ ಡ್ರೆಸ್ ಕಟ್ಟದ ಅಪ್ಪಗ ಆಯ್ತು ಎಡಿಟ್ ಕೆಲವು ಮತ್ತು ಋಷಿಕುಲ್ ನಕ್ಕಳು ಬೋಂಟೆಗೆ ಮತ್ತು ಪೋಂದಿತ್ತತೆ ಈ ಆಟೋಡು ಮಾತು ಎಂಚಂದ ಮಾಡಿ ಫಸ್ಟ್ ಉಸಾರಿ ಏರ್ಪೀರು ಜೋಕುಳು ಮಾತು ಅಕ್ಕಳಿಗೆ ಒಂಜಿ ಚೂರು ಆದ್ಯತೆ ಹೆಚ್ಚಿಪ್ಪುಂಡು ಅಂಚನಂಜಿ ಋಷಿಕುಲ್ ನಕ್ಕಲ ಅಣ್ಣ ಪೋಯರ್ ಬಾಬುಗೌಡ ಚಾರ್ ಮಾಡಿ ನಾಸಿ ಗೊತ್ತೀರ ಕೊಲ್ಲೂರು ಕ್ಷೇತ್ರ ಮಾತ್ರ ಐಟ್ ಒಂಜಿ ಋಷಿ ಬೋಂಡೆಣ್ಣ ಪೋದನಗಾರ ಕೆಂಡೇರು ಎಂಗ್ಲ ಸುಮಾರು ಜೋಕುಳುತ್ತ ನಿತ್ಯೋಷ ಬಲ್ಪು ನಕ್ಳು ದೇವೇಂದ್ರ ಬಲ ಮಲ್ಪು ನಕ್ಳು ಮತ್ತೆ ಇತ್ತೇರು ಒಟ್ಟು ಯಾನು ಡ್ರೆಸ್ ಕಟ್ಟುನೆ ವೇಷ ಮಲ್ಪ ಮರಲಿತ್ತು ನಾನು ಪೋದಿತ್ತೆ ಕೆಂಡೇರು ನಮ್ಮ ತಿಂದು ಯಾಗ ಮತ್ತು ದಯ ಮಲ್ಪೋಡು ಒಂದು ಅಕ್ಳು ಎಲ್ಲ ಮಂಟಿಜೇರು ಏನು ಸಡನ್ ಮಂಡೆ ಯಾಗ ನಮ್ಮ ಮಲ್ತಂದ ದೇವೇಂದ್ರ ಖುಷಿ ಆಗ್ಬಿಟ್ಟು ಬರ್ಸಾವ್ರೆ ನಮಗೆ ಏನೊಂದು ಇಪ್ಪತ್ತೆ ಮುಲ್ಪ ಮತ್ತು ಬಾಕಿದಕ್ಲು ಬಾತೇನೆ ಏನು ರಪ್ಪ ಮಂಡೆ ಒಂದು ದೇವೇಂದ್ರ ಖುಷಿ ಆಗ್ಬಿಟ್ಟು ಬರ್ಸಾರ್ಕೊಂಡು ಬರ್ಸಾತನ ದಾದಾಪುಂಡು ಗೆಂಡೆ ಬರ್ಸಾತನ ಮುಲ್ಪ ಮತ್ತು ಕೃಷಿ ಮಾತು ಹಾಕೊಂಡು ಅಂಚ ಅವರೇ ಖುಷಿ ಅನ್ನ ಹಿಡಿದು ಕಾರಣ ಎಂಚಿನ ಸಾಧಾರಣ ಒಟ್ಟುಗಳು ಲೆತ್ತೊಂದು ಬೋಪನ ವೇಷತ್ನ ಊತಿನ ನಾನು ಲೆತ್ತೊಂಬೋದು ಇತ್ತೇರು ಏನೊಂಚೂರು ಸ್ಟಡಿ ಮಾಡ್ತಿದ್ದಿತ್ತೇರು ಪಂಡದ ಗುರುತು ಮತ್ತು ನೆಕ್ಸ್ಟ್ ಸರಿ ಧರ್ಮಸ್ಥಳ ಉಪ್ಪೋಳ ಈ ಕಲ್ಪುಳ ಧರ್ಮಸ್ಥಳ ಅರ್ಜಿ ಬಾಡ್ಲ ಮತ್ತು ಆರೆ ಬಂದು ಹಿಡಿದು ಬೊಕ್ಕ ಅರ್ಜಿ ಪಾಡಿರತ್ತಂಡು ಅಲ್ಪ ಧರ್ಮಸ್ಥಳಕ್ಕೆ ಅರ್ಜಿ ಪಾಡ್ದು
ಅವಲೇ ಆಲ್ಟರ್ ಕಲ್ಪೆರ್ ಅವು 4 ತಿಂಗಳು ಅಲ್ಪ ಕಲ್ಪೆರೆ ಲಾಸ್ಟ್ ಪಟ್ಟಾಭಿಷೇಕದಲ್ಲಿ ನಮ್ಮನ್ನು ಕಡಪುಡಿಯರು ಅಂಚೆ ಇತ್ತಿನ ಅರ್ಜಿ ಪಾಡನ್ನಾಗ ಇಜ್ಜಿ ಅರ್ಜಿ ಪಾಡ್ಜಿನ ಪಿರ ಕಡಪುಡು ಇತ್ತೇರು ಅಂಚೆಂಡ ಎಂಕ್ ಫಸ್ಟ್ ನಾಟ್ಯ ಕಲ್ಪನೆ ರತ್ನಾಕರ ಹೆಗ್ಡೆ ಪುತ್ತೂರು ಆರು ಮಂಡ್ಯ ಅರ್ಜಿ ಪಾಡೋಡ್ಚಿ ಮಾರೆ ಅಲ್ಪ ಅವು ಯಾನ್ ಬಣ್ಣ ಮಂಡ ಆಪುಣು ಒಂದು ಯಾನ್ ದಾದೆನ್ಯ ಬಂಡ ಮುಲ್ಪ ಬೇರೆ ರತ್ನಾಕರ ಹೆಗ್ಡೆತ ಅಲ್ಪ ವೀರೇಂದ್ರ ಹೆಗ್ಡೆತ ಯಾನಂಚ ಮುಕ್ಳಿಗೆ ಮಸ್ತೊಂದು ಇಪ್ಪುಂದು ಮಂದೆ ನಂಗೆ ಇತ್ತದಂದು ಗೊತ್ತು ಜೊತೆ ಲೆವೆಲ್ ಜನಕ್ಕಳು ಮತ ಯಾನಂಚ ಅರ್ಜಿ ಮತ್ತು ದಾಲ ಪಾಡ್ಜಿ ಪೋದು ಅಲ್ಪ ಪೋದು ಮಸ್ತು ಜೋಕ್ಳು ಅಜ್ಪ ಜೋಕ್ಳು ದನ್ನತ್ತೇರು ಇತ್ತ ಮತ್ತು ಧರ್ಮಸ್ಥಳ ಕೇಂದ್ರ ಒಂಜಿ ಜೋಕ್ಳು ರಡ್ಡು ಜೋಕ್ಳು ಬರ್ಪುನತೆ ಅಜ್ಪ ಜೋಕ್ಳು ಇತ್ತೇರು ಪೋದು ಅಲ್ಪ ಬೇರೆ ಶ್ರೀಧರ್ ರಾವು 2-3 ಜನ ಇತ್ತೇರು ಮಾರ್ಕ್ ಪಾಡ್ರೆ ಸೆಲೆಕ್ಟ್ ಮಲ್ಪೇರು ಮತ್ತು ಅಕ್ಕಳ ಪೋದು ಪಂಡೆ ರತ್ನಾಕರ ಗಿಡ ಕಡಪುಂಡು ಒಂಜನ ಮಂಡೆ ರತ್ನಾಕರ ಗಿಡ ಕಡಪುಂಡು ಅರ್ಜಿ ಪಡ್ಜಿ ನಾಲೆಜ್ ಕುಲ್ಲ ಅಲ್ಪ ಬಿದ್ದಾಯಿ ಬಂಡೆ ಬಿದ್ದಾಯಿ ಕುಲ್ಲೆ ಏನು ಬಂಡ ಮುಲ್ಪ ಸ್ಟಾರ್ಟಿಂಗ್ ಒಂಜಿ ವರ್ಷ ವೇಷ ಮಲ್ತೊಂದಿತ್ತೈತೆ ಆಯ್ಡು ಬುಕ್ಕಾರು ಶ್ರೀಧರ್ ರಾವ್ ಬಂಡೇರು ಯಾನು ಎಂಕ್ ಬೇಜಾರ ನಾನು ಬುಲ್ತೆ ಅಪ್ಪ ಬಂಡೇರಿ ಉಂತುಲ ಮಾತೇನು ಆವಡು ಬುಕ್ಕ ನೀನು ಲೆಪ್ಪೋದು ಅದಾಪನ್ ತುಕ್ಕ ಉಂತೊಂಡೆ ಅಂತ ಬರ್ತು ಗಡಿ ಬುದಾರ್ಟಕ್ಕೆ ನನ್ನ ಏನೇನು ಲಾಸ್ಟ್ ಬಂಡೇರು ಉಂತು ಮಾರೆ ಯಾನ್ ಪನ್ಪೆ ಉಂತಲ ಸುಮಾರು ಬರ್ತು ಕಾವೆ ಲಾಸ್ಟ್ಗೆ ಬಂಡಿರಿ ಒಂಜು ಲಾಸ್ಟ್ಗೆ ಲಾಕೊಂಬೋಯ್ರು ಬೇರೆ ಮರತ್ತೀನಿ ಮಾತಾಡ ಅದು ಪೊಣ್ಣು ಕೂಡ ಪೋದು ಬಂದು ಹೆಣ್ಣು ಕಾರು ಮಾತ್ರ ಉಂತಾಯಿರು ಒಂಜಿ ಹುಡುಗಿ ಒಳ್ಳೆ ಬಂದು ಪ್ರವೇಶ ಮಲ್ಪಂಡೇರು ಪ್ರವೇಶ ಮಲ್ತಲ್ಲ ಹಾಗೆ ಅಪ್ಪಂಗನೆಲ್ಲ ಆಗಿತ್ತು ಸುಮಾರು ದಾಡ ಬಡ್ದಾರ ಲಾಸ್ಟ್ಗೆ ನಾನು ಉಂತ ಬಂಡೆ ದಿಂಜಲಾಗ್ಯಾರ ನಿಕ್ ಇಂಟ್ರೆಸ್ಟ್ ನಾನು ತುಯ್ಯಾರೆ ಮಾತ್ರ ಅತ್ ಯಾವ ಬುಕ್ ಅಂಕಲ್ನ ರಿಸಲ್ಟ್ ಬರ್ಕೊಂಡಿತ್ತು ರಿಸಲ್ಟ್ ಬಂದಾಗ ಫಸ್ಟ್ ಸೆಕೆಂಡ್ ನನ್ನ ಬುಧರ ಎಣ್ಣೆ ಇತ್ತೀನಿ ಅಂಚ ಇದು ಬುಕ್ ಅನಿ ಪೋನಗಳ ನಮ್ಮ ಎರಡನ್ನ ಸಾಲ ಮಲ್ತದ್ದು ಲೆತ್ತೊಂಬೋತೀನಿ ನಾಡಿ ಧರ್ಮಸ್ಥಳ ಪೋನಾಗ ಚೊರೆ ಸರಿತೇನಪ್ಪ ಚಾಪ್ಟರ್ ಎರಡು ಸುಂಕದಟ್ಟೆ ಮೇಳ ಹೊತ್ತದು ನಿತ್ಯವೇಷ ದೇವೇಂದ್ರ ಬಲ ಚಿತ್ತನ ಮತ್ತು ಮಲ್ತೊಂದಿತ್ತೆ ಪಕ್ಕ ಸುಂಕದಟ್ಟೆ ಚತುರ್ಜನ್ಮ ಮೋಕ್ಷ ಮತ್ತು ಹೆಚ್ಚ ಒಂದಿತ್ತು ನೈಟ್ ಸ್ಟಾರ್ಟಿಂಗ್ ನಿತ್ಯವೇಷ ಮುಖ್ಯ ಶ್ರೀವೇಷ ಒಂದು ಹೊಗಾಲಿಕೆ ಮಲ್ತದ್ದು ನಿತ್ಯವೇಷ ಮಲ್ತದ್ದು ಹೊಗಾಲಿಕೆ ಮಲ್ತದ್ದು ಪೀಟಿಗೆ ಶ್ರೀವೇಷ ಮಲ್ತದ್ದು ಪೀಟಿಗೆ ದಾಕೊಂಡೊಟ್ಟಿಗೆ ದೇವೇಂದ್ರ ಬಲ ಮಲ್ತದ್ದು ಅದಕ್ಕೆ ಕಂಟಿನ್ಯೂ ವೇಷ ಮಲ್ತೊಂದಿತ್ತು 7 ವೇಷ ಮಲ್ತು ಮಲ್ಲ ವೇಷ ಮಲ್ತು ಅಂತಾರೆ ಅಲ್ಲ ಅಪ್ಪಗತ್ತಿಜಿ ಐದು ಬುಕ್ಕ ಒಂಚೂರು ಅನುವಾದ ಅದು ಚಂಡಮುಂಡ್ಯರು ಮಲ್ತೊಂದಿತ್ತೆ ಅಭಿಮನ್ಯು ಮಲ್ತೊಂದಿತ್ತೆ ಸಾರಥಿ ಎಂಚಿತ್ತನ ಮತ್ತು ಇದು ದಿನೇಶ್ ಕೋಡಪದವಡ ಹಾಸ್ಯ ಉಣ್ಣವ್ರಿ ಕಾಮಿಡಿಯನ್ನು ನೆಂಚ ಗೊತ್ತಾಯಿನಿ ಜನ ಹಾಸ್ಯ ಮಲ್ತೊಂದಿತ್ತೆ ನನ್ನ ಎಂಕ್ ಹಾಸ್ಯದ ಮಿತ್ತ ಅಂದು ಬರೆಯರ ಕಾರಣ ಮಂಡ ದಿವಕರ ಮನೆಯನ್ನು ಬೆಳ್ಳಾರೆ ಅಂದೆ ಎಂಕ್ಲು ಒಟ್ಟು ಗೊತ್ತ ಮೇಳೋಡು ಮಂಗಳದೇವಿಡೆ ಅನುಪುನ ಎಂಕ್ಲ ನಿತ್ಯವೇಷ ಮಲ್ಪನಾಗ ಆ ಜನ ಹಾಸ್ಯ ಮಲ್ತೊಂದಿತ್ತೇರು ಹೆಡ್ಡೆತ್ತನು ಆರು ಬುಕ್ಕ ಗುರು ತೀರ್ಬೋಯ್ಯಾರು ಚೂರು ಪಾಡಿನ ಅಭ್ಯಾಸ ಎತ್ತಂಡು ಚೂರು ಕಿರಿಕಿರಿ ಅದು ತೀರ್ಬೋಯ್ಯಾರು ಅಂಚ ಅಪ್ಪಗನೇ ಹಾಸ್ಯದ ಇತ್ತು ನೆಂಕ್ ಬುಕ್ಕ ಮಂಗಳದೇವಿ ಮೇಲೆ ಪುಣಗಳು ಅಂಚೆ ನೆಂಕ್ ಒಂಜಿ ಫಸ್ಟ್ ನಿತ್ಯವೇಷ ಮಲ್ತದ್ದು ಅದನ್ನು ಎಲ್ಲಿ ಹಾಸ್ಯ ಕಡಪಡೋದು ಇತ್ತೇರು ದನಿಕುಳು ಕಿಶನ್ ಹೆಗ್ಡೇರು ಆ್ಯಕ್ಚುಲಿ ಹಾಸ್ಯ ಮಲ್ಪನ ಕಲ್ತು ಬರ್ಪುನತ್ತೆ ಒಬ್ಬಂಗೆ ಉಂಡತ್ತೆ ಒಂಚೂರಣ್ಣ ಕಲ್ಪೊಡಪ್ಪು ಐತನೇಕ್ ಬಟ್ ಆ ಟೈಮಿಂಗ್ ಕಾಮಿಡಿ ಇಜ ಹಾಸ್ಯ ಕಷ್ಟನೇ ಬಾಕಿದ ವೇಷ ಮಾತಾಡ ನಲಿತದ್ದು ಇದು ಮಲ್ಪೇರಪ್ಪ ನಲಿಪಿನ ವೇಷ ಪುರ್ಲುಡೊಂಜಿ ಅಯ್ಯೋ ಸುತ್ತಲ ಆಗಿದನಗ ಅಂದು ಹಾಕೊಂಡು ನಲಿತನಂಡ ಲೆಕ್ಕದ ಪಾತ್ರೆ ಅವನು ಹಾಸ್ಯ ಅಂಚತ್ತದೆ ಎದುರುದಕ್ಕೆ ಎಂಜಿನ ಪಾತ್ರೆ ಪಾಸ್ ಆವಡು ಮಣಿಪಂದ್ರೆ ಚೂರು ಅಂತ ಅಂದ್ಮಂಡ ಜರ್ಕೂರು ನಂಚಿ ఒక ಸ್ಪಾಟ್ ಇಡಿದ ಅದೆಲ್ಲ ಬರೋಡತ್ತ ದಕ್ಕೊಡತ್ತ ಹಿಂಚೆ ಬುಕ್ಕ ಪೂರ್ಣ ಪ್ರಮಾಣದ ಹಾಸ್ಯ ಒಂದು ಸಸಿತ್ಲ ಮೇಲೋಡುತ್ತೆ ಐದು ಬುಕ್ಕ ಬಪ್ಪನಾಡು ಮೇಲೋಡಿ ಅನು ಬುಕ್ ಪುದರ್ ಬತ್ತಿನ ಬಪ್ಪನಾಡು ಮೇಳ ಬತ್ತಿ ಬುಕ್ಕ ಅನಿವಾರ್ಯವಾದ ಜನ ಸುಂದರ ಮಂಗಾಡಿ ಮೇಳ ಬುಡಿಯರು ಅಪ್ಪಾಗ ಏನನ್ನು ರಾಧಾಕೃಷ್ಣ ನಾವುಡಿ ಒತ್ತಾಯ ಮಲ್ತು ಬರೋಡು ಬಂದು ಹೋದು ಅದಕ್ಕೆ ಬಾಸಾಂಡ್ ಇಡೆ ಮುಟ್ಟೆ ಎತ್ತಂದು ದಿನೇಶನ ಜರ್ನಿ ಇಂಚೆ ಪೋದು ಪುನಃ ಬಪ್ಪನಾಡು ಮೇಳಕ್ಕೆ ಬರ್ತಾರೆ ಬಂದೆ ಬಪ್ಪನಾಡು ಮೇಳಕ್ಕೆ ಬರ್ತದೆ ಒಂಜಿ ಮಲ್ಲ ಮಟ್ಟದ ಪುದರ್ ಬರ್ಪು ಲೆಕ್ಕ ಒಂಜಿ ವೇದಿಕೆ ತಿಕ್ಕಂಡೆ ಸೊ ಅಂಚ ಅದು ಅವು ಪಾತ್ರ ಯಾನು ಬಪ್ಪನಾಡು ಮೇಳಗೆ ಬತ್ತನ ಪಕ್ಕ ಬಣತ್ತ ಬಬ್ಬರಿ ಅದು ಪ್ರಸಂಗ ಎತ್ತಿನ ರವಿಕುಮಾರ್ ಸುರತ್ಕಲ್ನ ಐಟು ಎಡ್ಡೆ ಎತ್ತಿನ ವೇಷ ಎಣ್ಣ ಸ್ಟಾರ್ಟಿಂಗ್ ಬೊಗ್ಗುನ ಮಂಗಳ ಮುಟ್ಟಲ್ಲ ಎಡ್ಡೆ ವೇಷ ಸನ್ನಿವೇಶ ಎತ್ತಿಂಡು ಯಕ್ಷಗಾನೋಡು ಮತ್ತೆ ಎಂಚದ ಮಂಡ ಸನ್ನಿವೇಶ ಎಡ್ಡೆ ಎತ್ತಿಂದಂಡ ವೇಷಗಳು ಪಾಸಾಪ ಮಾತ ಐಕ್ ತೆಲಿಪುನ ಬುಲ್ಪುನ ಅಂಚಿತ್ತನ ಮಾತ ಬೂಡಪುನ ಅವು ಪಾಸಾಂಡು ಐಟು 66 ನಾವುಡೇರು ಗುಡ್ಡಪ್ಪ ಸುವರ್ಣ ಪಂಜ ಸಾಧಾರಣ ಮಾತ ಕಳವಿದಿರು ಎಲ್ಲಿ ಅದೇ ನಾನು ಮಿತ್ ಮಲ್ತಿರು ದೇ ಬಂಡ ಮುಲ್ಪ ಒಂಜಿ ಮೇಳ ಉಂತುಂಡು ಇಡೀ ಪ್ರಚಾರ ಮಲ್ತಿದ್ದಾರೆ ಐತ ಪಿರವಡು ಸುಂದರ ಬಂಗಾಡಿನ ಮೇಲೋಡು ತಪ್ಪವನೈತ ಪಿರವಡು ಮತ್ತು ಮಸ್ತ್ ಜನ ಎತ್ತೀರಿ ಮಸ್ತ್ ಇತ್ತೇನೆ ಆ ಬಪ್ಪನಾಡು ಮೇಳದ ಮಿತ್ತು ದನಿಕಲ ಮಿತ್ತು ಮತ್ತು ಒಂಚೂರು ನೆಟ್ಟು ಉಂತ ಅಂಚ ಮತ್ತು ಕಿರಿಕಿರಿ ಇತ್ತೇನೆ ಅಂಚ ಆ ಸರ್ತಿ ಮಾತ ಕಳೆದ್ರೆ ಹುಟ್ಟಾದು ಪಾಸಾಂಡು ಐಟ್ಲ ಇಂಕ್ ದುಂಬುದ ಸರ್ತಿ ಸುಂದರ ಬಂಗಾಡಿ ಮಲ್ತಿದ್ದಿತ್ತಿರತ್ತೆ ಬಣತ ಬಂಗಾರದ ನರಸಿಂಹೆ ಅವು ಎಡ್ಡೆ ಆಯ್ತು ನೆನ್ನ ಪಾಸಾಂಡು ನೆನ್ನ ಮಲ್ತಿನ ವೇಷ ತೂದಿತ್ತೆ 6 ಮಲ್ತೊಂದು ಪುನಗಲ್ಲ ನೆಕ್ಸ್ಟ್ ಕುಡ್ಲಾಡು ಒಲ ಒಂಜಿ ಆಟ ಅನ್ನಾಗ ಯಾನ್ ಬತ್ತು ತೂತೆ ನಿಲಿಕ್ಕೆ ಜನಕ್ಕಳು ಇರ್ನ ಪಾತ್ರ ಕಾತೊಂತೀರಿ ಸೊ ಆ ಪಾತ್ರ ಅಪ್ಪಗ ಅವೈತೆ 6 ಮಲ್ತ್ ಬೊಕೋರಿ ಫೇಮಸ್ ಆರ್ಟಿಸ್ಟ್ ಮಲ್ತನ ಪಾತ್ರ ಕೊಡೋರಿ ಪೋದು ಮಲ್ಪುನಾಗ ಮಸ್ತ್ ಚಾಲೆಂಜಿಂಗ್ ಆದಪ್ಪ
ಅಥವಾ ಪಾಸ್ ಮಲ್ಪೇರ ಕಷ್ಟ ದಯವಂಡ ಒರಿ ಮನಸ್ಥಿತಿಗೆ ಬಡದ್ ಮಲ್ಪನತೆ ಇತ್ತೆ ನಿತ್ಯ ವೇಷದೊಂದು ಹುಡುಗಿ ಮಲ್ತಿನ ವೇಷವನ್ನು ಬುಕ್ಕ ಮಲ್ಲು ಎತ್ ಮಲ್ಲ ಕಲಾವಿದಗಳು ಮಲ್ಪೇರ ಜವಂಡ ಅವು ಆಯ ಪನ್ನೆ ಡೈಲಾಗ್ ನಿಂಬೆ ಪನ್ನಗ ಆ ಭಾವನೆಗಳು ಮತ್ತೆ ಬರ್ಬಾರ್ದು ಅಂಚ ಅಣ್ಣಂದು ದಾದನ ಯಕ್ಷಗಾನ ಬೇತೇನೆ ದಾದನ ನಾವು ಅಂದ್ಕೊಂಡು ಅಂಚ ಪಾಸ್ ಆಂಡದು ಇತ್ತೆ ಅಂಚ ಆಸೆ ಪಾತ್ರ ಪುರ ಅಂತಾರೆ ದಿನೇಶ್ ಸರಿಗೆ ಕಾಂಟ್ರವರ್ಸಿ ಬಾರಿ ಕೈತಲ್ಲ ಅಂದು ಒಂಜಿ ಇರೇ ಕಾಂಟ್ರವರ್ಸಿ ನಿದ್ರೆ ಪೂಜಾ ಅಂಚದಲ್ಲಿ ಜತ್ತ ಅವು ಅಂದ್ರೆ ಬಣತ ಬಬ್ಬರಿದ ಸರ್ತಿ ಆತನು ಸ್ಟಾರ್ಟಿಂಗ್ ಆತನು ದಾದಾತನ ಗೊತ್ತಿನ ಅಪ್ಪ ಒಂಜಿ ಗುಜರಾತ್ ದನ್ನ ಕಾಲೇಜ್ ಎಂದು ಬೋರ್ಡ್ ಒಂಜಿನ ಬೀಪುದ ಮಾಸ ಬೋರ್ಡ್ ಒಂದು ಮಂಡದ ಕಾಲೇಜ್ ಸ್ಟೂಡೆಂಟ್ ನಕ್ಲಂಜಿನ ಗಲಾಟೆ ಮಾಡ್ತಾನೆ ಒಂಜಿ ಪೇಪರ್ ಬತ್ತದಿತ್ತನೆ ಅಂಚ ಯಾನ ಇನ್ನು ಯಾನ್ ಬೋರ್ಡ್ ಮಂತನತ್ತು ಅನಿವಾರ್ಯವಾದ ಇಂಚಿನ ಗುರುಮಠದ ಒಂದು ಸೀನ್ ಇತ್ತು ಗುರುಮಲ್ತನರು ಕೆಂಡೇರು ಯಾನ್ ಪಣ್ಣೊಂದಿತ್ತ ಇತ್ತೆ ಗುರುಮಠ ಬಂದ್ ಮಲ್ಪ ಬನ್ಪೇರಾರು ಎನ್ನ ವೇಷ ಪಿದಾಡಿನಾಗ ಬನ್ಪೇರು ಯಾನ್ ಅಮ್ಮೆನೊಟ್ಟಿಗೆ ಒರಿನೊಟ್ಟಿಗೆ ಪೋಪೆನ್ ಪಿದನ್ನ ಬನ್ಪೇರು ಗುರು ಬನ್ಪೇರು ಒಂದು ಯಾನ ನನ್ನ ಬಂದು ಬಾಕಿಲ್ ವಾಡ್ನ ಮಾರ ಗುರುಮಠಕ್ಕೆ ಜೋಕುಳುಜ್ಜ ಅಪ್ಪಾಗ ಏನು ಮಾಡಿ ಎಂಚಿನ ಗುರುಕುಲೆ ದಾಯ ಅವು ಈ ನಮ್ಮ ಗೌರ್ಮೆಂಟ್ ಶಾಲೆನ ಬಂದ್ ಮಾಡ್ಪೇರೆ ಇಲ್ಲ ಒಟ್ಟು ಸರಿ ಬಂದಿದೆ ಜೋಕುಳುಜ್ಜ ಬಂದು ಬಾಕಿಲ್ ವಾಡ್ಯಾರ ತುಪ್ಪಾರು ಈ ದಿನಾಲ ಬಿಸಿಟ ಒಂದು ಕಾಯಿ ಗಜಿಪ್ಪಿ ಕೊರ್ಪುನತ್ತು ವಾರಡರ ಕೋರಿ ಮೀನು ಕೊರ್ಲಿ ಕೋರಿ ಮತ್ತು ಕಾಯ್ತದ ಕೊರ್ಲಿ ದಯ ಜೋಕುಳು ತುಜ ತುಕ ನಮ್ಮಲ್ಲ ಐಕಾರ್ ಕೆಂಡೇರು ನಿಕ್ ಕೋರಿ ಅಂಡಲ್ಲ ಹಾಪುನತ್ತ ಐಕ್ಯಾನ್ ಮಂಡೆ ಕೋರಿಲ ಹಾಪುಂಡು ಬೇತೆಲ್ಲ ಹಾಪುಂಡು ಮಂಡೆ ಪಣ್ಣಕ್ಕೆ ಯಾನ ಆತ್ ಪಂಡತೆ ಆತ್ ಪಂಡದು ಬತ್ತೆ ಎನ್ನ ವೇಷ ಬತ್ತದು ತಿರ್ಗಿ ತುಣಗ ಮುಡಿಪುಡು ಇರ್ನ ಊರುಡು ಮುಡಿಪಿನ್ನಾರೆಂಚಿನ ದೇವಸ್ಥಾನ ಆಯ್ತು ತಿರ್ತಿರ ಮಿತ್ತು ಸ್ಟೇಜ್ ಉಂಡತೆ ಅಲ್ಪ ಚೌಕಿ ತಿರ್ತುದು ಗಲಾಟೆ ಒಂದುಂಡು ಫುಲ್ಲು ಕೊಂಡೋಟ ಜನ ಉಳ್ಳಿರು ಆರು ಎಂಕಲ್ನ ಸತ್ಯಬಲ್ರಾಯ್ ಕುಳಿತೀರು ಕಡೆಂಜ 6 ಮತ್ತೆ ಬಾತೊಂದೇರು ಏನು ಕುಡೀರು ಹಿಡಿಕೊಂಡು ಹೆಂಚಿನದ ದೇಶ ವಿಷಯದಲ್ಲ ಜನ ಇರ್ನಾನಿ ಎಂಜಿನ ಈರು ಬೀಪುಲಾಪುನ ಮಂತಾರಿಗೆ ಐಕಾಯಿ ಬರೆದು ಬಾರ್ದು ಐಕಾರ ಹೋಯ್ತ ಬೈದು ನಾನು ಮಂಗಳ ಬಾರಡು ಕುಳ್ಳುದು ಬರೇನಿಗೆ ಮುಡಿಪುಡು ಆ ಒಂದು ಪುನಗಣೆ ಆಯ ತೂತು ಪೋದ ಆಯ ಪಂಡ ನಾವು ಆ ಕಾರಣಕ್ಕೆ ಬರೀತಿರಂದು ಗೊತ್ತುಜಿ ಅವು ಬೇರೆ ಬೇತೇನಿಯರು ಬಂಡ ಆ ಸರ್ತಿ ಮೇಳದ ಚೂರು ಕಿರಿಕಿರಿತ್ತನತೆ ಐಕೆ ಮೇನು ಬರೇನು ಬಂದು ನಾಡಂಬೋದು ಆಯ್ತು ನಗ ಮಂಗಳ ಬರಡ್ತಿಗೆ ಅಲ್ಲಿ ಪಡೆದು ಹೋಯ್ತು ಮತ್ತೆ ಮುಲ್ಪ ಬೆಟ್ಟು ಹೊಡೆದು ಭಯಂಕರ ಜ್ವರ ಆಣಿ ಶುರು ಆತಿರು ಸ್ಟಾರ್ಟಿಂಗ್ ಇತ್ತೆ ಕಾಂಟ್ರವರ್ಸಿ ಬಂದಾಗ ಟೆನ್ಷನ್ ಆಗುತ್ತಲ್ಲ ಪೋಡಿಗೆ ಬಂದಿತ್ತು ಆಯ್ತು ಬುಕ್ಕ ಇತ್ತೆದಲ್ಲ ಎತ್ತೆ ಏನು ಫೇಸ್ಬುಕ್ ಮತ್ತೆ ತೂಪೆ ತೂನಾಗ ಒಂಜಾಲ ನಿರ್ಣ ಇತ್ತಿನ ಮಾತ್ರ ಹಿಂಗೆ ನಿದ್ರೆ ಯಾರು ಒಂದು ಎಚ್ಚರ ಕೂಡ ಇಜ್ಜಿನ ದುಂಬುದ ನಿರ್ಣಯ ಮತ್ತೆ ಕಮೆಂಟ್ ತೂದ್ ಬುಕ್ಕ ಜಪ್ಪು ನಂಜಿತ್ತೆ ಇದ್ದೇದಕ್ಕೆ ಇನಿಕ್ಕೆ ನೆರ್ಜಿನ ಇನಿಯರ್ಲ ನೆರ್ಜಿ ನೆರೆ ನೆರ್ಪುನಕ್ಲೆ ನೆರ್ಪೇರು ದಾದ ಆಲ್ಪೇರ ಆಕೆ ನೆರ್ಪುನಕ್ಲೆ ದಾದ ಅನ್ಪೇರು ನೆರ್ಪುನಕ್ಲೆ ದಾದ ಬನ್ನಿರು ಅಕ್ಲೆ ನೆರ್ಪುನ ಇಂದೆ ನರಮಣಿಗೆ ದಾದ ಗೊತ್ತಿನ ಒಯ್ಟು ಸಂತೋಷಪನ ವಿಷಯಗಳು ಗೊತ್ತಿನ ನರಮಣ್ಣ ಮನಸ್ಸಿಗೆ ಸಂತೋಷಪನ ವಿಷಯಗಳು ಬಂಡ ಇರು ಬೋಡ 1 ಕೋಟಿ ಕೊರಲಿ ಆಯ ಪನ್ಪುಂದದ ಆಡ 1 ಕೋಟಿ ಇತ್ತು ಆಯ ನನ್ನೊಂದು 100 ಹೆಚ್ಚು ಕೊಡ್ತೇನೆ ಸೈದ್ದೇನೆ ಅಂತ ಮನ್ಪುಂಡು ನರಮಣಿಗೆ ಸಂತೋಷಪನ ವಿಷಯ ಬಂಡ ಒಂಜಿ ಈರೆಗೆ ಯಾನ್ ನೆರ್ನಗೆ ಇರು ಮಣಿಪಂದಗಳು ನಿಂಕಾಪನ ಸಂತೋಷ ನಿಂಚ ಬಾಯಿ ಮುಚ್ಚಾಯಿನಿ ಜವಾಯಿ ಮುಚ್ಚಾಯಿನ ಅಂಚನೆ ತಿಂದು ಆಗ ಸಂತೋಷ ಪಣ್ಣದ ನೆಂಕದಾನೆ ನೆರಡು ಅದೇ ನೆರಡು ಸೊ ಅಂಚ ಈ ಬ್ಯಾಡ್ ಕಮೆಂಟ್ ಸೋಷಿಯಲ್ ಮೀಡಿಯಾ ಎಂಕದಲ್ಲ ಆ ಜನಕ್ಕದಲ್ಲ ಕೊರ್ರೆ ಆಪುಜಿದಲ್ಲ ಏರಿಗೆ ಈ ನೆರ್ಪುನಕ್ಲೆ ಎಂಕದಲ್ಲ ಕಾಸು ಕೊರ್ರೆ ಆಪುನ ಆಪುಜಿ ಅಕ್ಲೆ ನೆರ್ದಲ್ಲ ಅಕ್ಲ ಮನಸ್ಸಿಗೆ ಸಂತೋಷ ಅವಡು ಆ ಜನ ನೆರ್ಪುನ ಹೇಳದಲ್ಲ 500 ವರ್ಷ ಬದುಕು ಜೊತೆ 500 ವರ್ಷ ಬದುಕೇನ ಆಯಲ್ಲ ಬದುಕು ಯಾನು ಬದುಕನತ್ತೆ ಸಮಯ ಒಳ್ಳೆ ಯಾನೊಂಚೂರು ಬೇಗ ಹೋವೆ ಅತ್ತೆ ನಡೆದು ಬೇಗ ಹೋಗ್ಬೇನು ಗೊತ್ತಾಗ 100 ವರ್ಷ ಅದಕ್ಕೆ ಹೆಚ್ಚು ಲಾಸ್ಟ್ ಕೈಕರ್ ಒಂಜಿ 11 ವರ್ಷ ಕರಿ ನಡೆದಕ್ಕೆ ದಾಲ ಬಡಿಚ ಆಯನ ಗಂಟನೆ ಆಯ ಪೂಜೆ ಒಂದು ಕುಳ್ಳು ಬಿಡ್ನ ಬುಕ್ಕೋರೆನ್ ನೆರ್ರೆ ಆಪುಂಡ ಆ ಪೂಜೆ ಇಂಡೈರೆಕ್ಟ್ ಏನ ಬಲ್ಲ ವಿಷಯನೇ ಆಲ್ ಪೂಜಿ ದಿನೇಶನ್ನ ಇಲ್ಲು ಪೂರ ಕಟ್ಟಿಯಾರು ಇಲ್ಲು ಕಟ್ಟೊಂದು ಪೂರ ಕೆಲವೊಂದು ಸಮಸ್ಯೆಯಲ್ಲಿ ಬರ್ಪುಂಡ ಒಂದು ಇಲ್ಲು ಕಟ್ಟಾಗ ಮನೆ ಕಟ್ಟಿ ಏತು ಸಮಸ್ಯೆ ಇತ್ತಿನಲ್ಲ ಮನೆ ಕಟ್ಟಿ ನೋಡು ಮದುವೆ ಆಗಿ ನೋಡು ಒಂದು ಗಾದೆ ಉಂಟು ಒಂದು ಇಲ್ಲು ಕಟ್ಟೊಂದು ಆಂಡು ಇರೇ ಕಲ್ಲು ಪೂರ ತಿಕ್ಕಂಡ ಇಲ್ಲ ಕಲ್ಲು ಮತ್ತು ತಿಕ್ಕಂಡಿ ಇತ್ತದ ಪರಿಸ್ಥಿತಿಯನ್ನು ಉಂಟು ಎನ್ನ ಸಾಧಾರಣ ಇಲ್ಲದ ಕಾಸು ಕಲ್ಲಿಗೆ ಆಯ್ತು ಅದೇ ಕಮ್ಮಿ ಇತ್ತು 23 ರೂಪಾಯಿ 24 ರೂಪಾಯಿ ಇಡ್ತಿಕ್ಕೊಂದಿತ್ತು ಇತ್ತೆಂಚಿನ ಇತ್ತು 50 ರೂಪಾಯಿ 45 50 ಅದೇ ಬೊಕೈರು ಸ್ಟೇಷನ್ಗೆ ಪೋಯಿನಿ ಪೊಯ್ಯೆ ಇಜ್ಜಿಂದ ಸ್ಟೇಷನ್ ಮೂಸುಂಟು ಬಿಡ ಜಾಗ್ರತೆ ಹೆಂಗ್ ನೀವು ಚೇಪು ನೆಂಚಿನೇ ಕರ್ಮ ಯಾನು ಪೊಯ್ಯದ ವಿಷಯ ಕೇನಿ ಆ ಸ್ಟೇಷನ್ ನಡೆದಿನ ಇತ್ತಾರತೆ ನೈಕ್ ಕೇನಿ ಮಾರ ಇದ್ದಾನೆ ಉಚ್ಚ ವೆಂಕಟ್ಲ ಮುಸುಂಟು ಬಿನ ಪತ್ತು ದರ್ಪೆ ಮಂಡಿಗೆ ಬೊಕ್ಕ ಪೊಯ್ಯ ತಿಕ್ಕಂದಿನಕ್ಕೆ ಕಂಪ್ಲೇಂಟ್ ಮಲ್ತಾನೆ ಅತ್ತನ್ನ ಅವು ಏನು ಪೊಯ್ಯದ ನಿನ್ನ ಬಂತೆ ನಕಲ್ ಕಂಪ್ಲೇಂಟ್ ಮಲ್ತೀನಿ ಐಕ್ಲೇ ಇದ್ದೀನಿ ನಾನು ಉಲಾಯಿ ಮಾಡ್ತೀನಿ ಅತ್ತು ಉಲಾಯಿ ಒಂಚೂರು ಬರ್ತಾಪನ ಬಾಡ್ದಿವ್ರು ಮಾತ್ರ ಸೇರಿದ್ವಿ ಚಂಡಿ ಮುದ್ದೆ ಚಂಡಿ ಅತ್ತು ಹಿರಿಯರಿಂಡತಿ ಸಂತೆ ಮಾರೆ ಯಾನು ಒಯ್ನು ಕೇನೇರೆ ಬಲ್ಲಿಂದ ಇರಿ ಐನೇ ಕೇಳತ್ತ ಮಾರೆ
ಯಾನ್ ಅಂಚತೆ ಐತೆ ಪೊಯ್ಯ ತಿಕ್ಕಿ ಕಲ್ಲು ತಿಕ್ಕಿ ಅಂಚಿನ ಪೂರ ಸಮಸ್ಯೆ ಇತ್ತನತೆ ಆ ಟೈಮ್ ಇಡು ಬೇರೆ ಕೊಡಪದ ಒಲ್ಲೆರಿಗೆ ಅದು ಸ್ಟೇಷನ್ ಒಲ್ಲೆರಿಗೆ ದಾನಿಗೆ ಪೊಯ್ಯ ತಿಕ್ಕಿ ಪಂಡ ಯಾನ್ ಇತ್ತೆ ಸ್ಟೇಷನ್ ಪೊಯ್ಯ ಕೊಡ್ಬೇರ ಅದೇನು ಆತೆ ಈ ರೋಜು ಬಜಿ ದಾಳ ಗೊತ್ತು ಜನ ಮಲ್ಪೊಡ್ಚಿ ಬೇರೆ ಚಂಡಿ ಮುದ್ದೆ ಮಾರೆ ಒಂಚೂರು ಕಟ್ ಮಲ್ತದ್ದು ಮೀದು ಬರೋಡ ಓ ಓಕೆ ವಿಷಯಕ್ಕೆ ಬರ್ಕ ಸೈ ಆಡಿಂದಿ ಯಾನಂಡ ಲೈಟ್ ಇತ್ತಿನ ಚೇತನ ನೀರನ್ನ ಮೇಲ್ ಗುಬ್ಬಿ ತತ್ತದು ತಿಂದು ತಿಂತಾರೆ ಎಂಚಿನ ತಿಂತಾರೆ ತಿಂತಿನ ತೆಂಜಿನ ಬರ್ತಾರೆ ರಾತ್ರಿ ದೈ ಅನ್ನಂದು ಪರ್ವೆ ಡ್ರಿಂಕ್ಸ್ ಬ್ರಿಡ್ಜ್ ಮಾರು ಕುಡಪಿ ಹೊಡ್ಜಿ ಹೆಂಗೆ ಬಾಜೆಲ್ಲ ಒಂದೊಂದು ಮಾರ ಗುಬ್ಬಿಯರಂತೆ ಅದು ಹೆಂಗೆ ಪೊಯ್ಯದ ಅದು ಮಸ್ತ್ ಸತಿ ಕೇಂದಿತ್ತೆ ಆಯ್ತಾ ಐಕೆ ಯಾನು ಇಂಟರ್ವ್ಯೂ ಕೇನೋಡೊಂದು ಯಾನ್ ಹತ್ತು ಹೆಂಗೆಲ್ಲ ಪ್ರೋಗ್ರಾಮ್ ಮರಕಲ್ಲಿ ಫಸ್ಟ್ ಇರ್ತೀನಿ ಕೇನೊಂದಿಲ್ಲ ಕೇನ್ಲೆ ಅಂದ್ರೆ ಪಚ್ಚು ಬುಡ್ಜೆ ಗುಬ್ಬಿ ಹೊಡ್ಚಿ ಇಜ್ಜಿ ಮಾರ ಒಂಜು ನೀರು ಬರ್ಪೆ ಮಾರ್ರೆ ಅಂಚು ಸರಿ ಇಟ್ಟು ಕುಲ್ ಅಂಚು ಇಂಚ ಗುಲ್ಲೆ ಒಂಜಿ ಟಿವಿಡು ಇಂಟರ್ವ್ಯೂ ಪೂರ ಬಂದಾಗ ಐಕ ಕುಲ್ಲಿನ ಕ್ರಮ ಪುರ್ ನೋಡು ಅವು ಎದುರುಡು ಏರುಳ್ಳಿ ಐತ ಬಿತ್ತುಪ್ಪುಂಡು ಎದುರು ಇರತ್ತ ನಮ್ಮನೆ ಅಲ್ಲ ಅವು ಒಂದು ಮಲ್ಲೆಗೆ ಬೋಣ ಕಾರ್ ಮಿತ್ತಿದ್ದು ತಾರೆ ತಿರ್ತಿದ್ದು ಕುಲ್ಲೆ ತೊಂದರೆ ನಮಕ್ ಎಪಿಸೋಡ್ ಅಣ್ಣ ನಮ್ಮ ಈ ರೀತಿ ಓಲೆ ಓಲು ಮರತ್ತನು ಮರ ಪೊಯ್ಯದಲ್ಲ ಅಂಚ ಇಲ್ಲು ಕಟ್ಟಿಯೆ ಇಲ್ಲು ಕಟ್ಟುಂಡು ಇಲ್ಲು ಆಂಡು ತಾಂಡು ಎಲ್ಲ ಮರ್ಚಿಗೆ 2 ವರ್ಷ ಆಪುಂಡು ಇವ್ರದ್ದು ಅದೇ ಒಂದೊಂದು ಕದನ ಅಂದು ಅವನಿ ಕಲಾವಿದನ್ನು ಅಪ್ಪೆ ಬುಡುಪುಜೇರು ಕೈಪತ್ತು ಪತ್ತಿ ಬೊಕ್ಕ ಬುಡುಪುಜೇರು ಅದೇ ಬೊಕ್ಕದುಲ್ಲ ಐತೆ ಈವನ್ ತುಲೆ ನಮ್ಮ ಇಂಟರ್ವ್ಯೂ ಇಡೆ ಬತ್ತಾರೆ ಇಡೆ ಬತ್ತಿಗುಳ್ಳಿ ಅಂಕಲ್ ಇರೇನು ಖಾಲಿ ಕಡ ಪುಡ್ಜ ಬೊಕ್ಕ ಇರೆಗ್ ಮೂಲ ಬೇತೆ ಬೇತೆ ಐಟಮ್ ಬರ ಕೊರ್ಪೆ ದುಂಬುಡು ದಿಂಚಿರೆ ಗೊತ್ತು ಅದೇ ಅಂದಪ್ಪ ದುಂಬು ಬರ ಕೊರತೆ ಇರು ಬಂಗಾರ ಮಲ್ಪದಿನಿ ದೇಟ್ ಬಂಗಾರ ಮಲ್ಪದಿನ ಅತ್ತೆ ಈ ರೆಂಡ ಅವು ಮಾತು ಪಾತ್ರ ಚನ್ ಶಿವನ್ ನಡಕ್ಕೆ ಎಂದೆ ಎಂಜಿನ ನನಗೆ ಕೇಂದ್ರ ಎಲ್ಲ ಕೊರ್ಪ ಜಾರ ಕೊರ್ಪ ಮಂಜುಗುಡ ಫುಲ್ ಕಾಂಟ್ರಾಕ್ಟ್ ಎಂಕಲ್ ನಾವು ನಂದು ಫುಲ್ ಕಾಂಟ್ರಾಕ್ಟ್ ಹತ್ತಿ ಇರೋರು ಕುಲ್ಲಿ ಯಾನ್ ಇವಡೆ ಎಂಜಿನ ಗೊತ್ತಾನೆ ಬತ್ತನೆ ಒರೇ ಕಟ್ವಲ್ ಮುನ್ನದ ಪನ್ಪು ಜಾರ ಕಂಟಿನ್ಯೂ ಬಂಡ ಕೊರ್ಜೇರು ಅಂದ ಕಟ್ವಲ್ ಇಂದು ದಾದ ಬಂಡ ತುಲೆ ಯಾನ್ ಇವಡು ನಿಕಲ್ ಇಡೀ ಊರು ಪನೊಂದು ಬರ್ಪಾರ ಮಾರ ದಾಲ ಕೊರ್ಪುಜೆ ಪೋಯಿನಲ್ ದಾಲ ಕೊರ್ಪುಜೆ ಯಾನ್ ಕೊರ್ಪ ಇವಡು ದಾಲೆ ತುಲೆ ನಮ್ಮ ಜನಪ್ರಿಯ ರೈಸ್ ದಾಕನ ಅರಿ ಇಡೀ ಫ್ಯಾಮಿಲಿಗೆ ಅಂದ ಫ್ಯಾಮಿಲಿ ಬಂಡ ಪೂರ ಕೊರ್ಪುಜೆ ಇರ್ ಬತ್ತನ ಇಂಚ ಕೊರ್ಪೆ ಐದು ಆಧಾರ್ ತೋಜಾರಂಡಾಯ್ತು ಆಧಾರ್ ಕಾರ್ಡ್ ಹೆಂಚಿನ ಸ್ಟೋರ್ಗೆ ಹೋಯ್ದಿದೆ ನಮ್ಮ ನಾನಾ ಮಸಾಲ ದಾಕಲ್ನ ಮಸಾಲ ಕುಂದಾಪುರ ಚಿಕನ್ ದಾಕಲ್ ನಮ್ಮ ಫೇಮಸ್ ಆತನು ಕೋರಿ ಹತ್ತು ಕೋರಿ ಕೊರ್ರೆ ಹೆಂಚಿನ ಇರಿಂದ ಅಗೆಲ್ಲ ಹೋಯ್ದಿನಿ ಮಸಾಲ ಐದು ಬೊಕ್ಕ ಬೆತ್ತ ಬೆತ್ತ ಐಟಮ್ ಕೊರ್ಪೆ ಅಂದ ಮಸಾಲ ಅನ್ನ ನಂದ ದಾಕಲ್ಲ ಎಂಡಗೆಲ್ಲ ಅಂದ ಪೂರ ಒಂಜಿ ಕಜಿಪುಗ ಬೋಡ ತಾರೈ ಬರ್ಪರ ತಾರೈ ಮೂರಣಿ ಐವ ಬಾಲೆಗೆ ತೊಟ್ಲು ಬಂಡಂಗ ಐವ ಬೊಡೆದಿ ಬಂಜಿನಾಗ ಐವ ಐದು ಬೊಕ್ಕ ಹೆಂಚಿನ ಕೊಡೊಂಜಿ ಎಲ್ಲ ಎಂಜಿನ ಸಮ್ಮನ ಉಂಡು ಇಲ್ಲಾರ್ದು ಕೊನು ಮಾರ ತಾರೈ ಐವ ತಾರೈ ಅವು ಯಾವ ಅಂದಣ್ಣ ತಾರಾಯಿನ ಎಂಜಿನ ಮಲ್ತಿಡಿ ಗೊತ್ತುಂಡಿ ಚಮಚೋಡ್ ಕೇರಿತ್ತಿದ್ದೀನಿ ಪೆರದನೆ ಬೊಗ್ಗು ಜೀತು ಮಲ್ಲ ತಾರಾಯಿ ಮಂಗೆ ಸಮೇತ ಪಿರದ ಹಾಕದ್ ಬೋವು ಇವ್ರು ನಮ್ಮ ಸುಟ್ಟು ದಯಾನಂದ ದಯಗೊಂಡು ಧರ್ಮ ಪೆಟ್ರೋಲ್ ವೇಸ್ಟ್ ಅಲ್ಪ ಅಂದ್ ಎಡ್ಡೆ ತಾರೆ ಬತ್ತ ಬರ್ತಾರೆ ಇತ್ತೆ ತಾರೆಗೆ ರೆಡಿ ಅತ್ತ ಅವು ಪಡು ಯಾನೆ ಇರ್ಡೊಂಜಿ ಕೇನೋಡುದಿತ್ತೆ ಲೆಕ್ಕ ಪಾಡೋನಿತ್ತೆ ಎಂಡೊಂದು ಕೆಲವು ಕೇನು ಮಂಜು ಮದಿಮೆ ಆಪುಜೇರು ದಾಯಿ ಯಾನ್ ಇರ್ನ ಇಂಟರ್ವ್ಯೂ ಮಲ್ಪನ್ ಮಾರ ಎನ್ನ ಇಂಟರ್ವ್ಯೂ ನೀರು ಅಂಡ ಯಾನ್ ಇರಡಕ್ಕೆ ಉಂಡು ದಾಯ ಇರು ಮದಿಮೆ ಆಪುಜಾರ ನೀರ ಪಂಡದು ಕೊಡ್ತೀನಿ ಪಂಡದು ಕೊಡ್ತಾನೆ ಯಾನಕ್ಕೆ ಉಂಡು ದಾಯ ಮದಿಮೆ ಆಪುಜಾರ ತುಲೆ ಮದಿಮೆ ಅಂಡ ಸಾಧನೆಗೆ ಅಡ್ಡಿ ಆಪು ಇತ್ತೀರು ಎಂಜಿನ ಹೊಲ್ದಾರಣ್ಣ ನನ್ನ ಮಲ್ಪೋಡು ಅದು ಇತ್ತೆಂಜಿನ ಹೊಲ್ದಾರ ಇತ್ತಿನ ಮದಿಮೆ ಅವಂದೇ ದಾದ ಹೊಲ್ದಾರ ಸಾಧನೆ ನನ್ನ ಮಲ್ಪೋಡೊಂದು ದಾದ ಸಾಧನೆ ಅಲ್ಪೋಡು ದಾದಾಂಡಲ್ಲ ಒಂಜಿ ದೇಟ್ ರೈಟ್ ಸ್ಪಿರಿಚುವಲ್ ಅದು ಒಂಜಿ ಇಂಚಂ ಪೋಯಿ ಎಂಡ ಕೆಲವು ಜನಕ್ಕೆ ಎಂಡಿರಿ ಯಾನಕ್ಕೆ ಯಾನ್ ಪಂಡೆ ದಾದಾನ್ ಇರೆಡಕ್ಕೆ ಎಂಚಿನ ಸಾವನಿಗೆ ಅದು ಎಂಡಕ್ಕೆ ಎಂಡಿರಿ ದಾಯ ಆಪುಜರ್ ನಮ್ಮ ನಮಗೆ ಇರೆಗಲ್ಲ ಗೊತ್ತು ಇರ್ ದಾಯ ಯಾನಿಗೆ ಜಂಚತ್ ಆಧ್ಯಾತ್ಮಿಕವಾದ ಒಂಚೂರು ಆಧ್ಯಾತ್ಮಿಕದಲ್ಲ ಜೆಂಡಕ್ಕೆ ನಕ್ಕಡ ಯಾನ್ ಪಂಡೆ ಅಣ್ಣ ಅಚ್ಚದ್ದು ಸತ್ಯ ಪಂಡೆ ಪಂಪೇಕೇನು ಯಾನ್ ಪಂಡೆ ಇಲ್ಲಲ್ಲಿ ಇತ್ತೆ ನಮಕ್ಕೆ ಇಲ್ಲಿ ಮಾತ್ರ ಎತ್ತನತ್ತೆ ಇಲ್ಲಲ್ಲಿ ಅಡಿಗೆ ಆಲ್ತು ನೋಡು ಹೋಟೆಲ್ ಒಣಸ್ತಿಕ್ನಾಗ ಇಲ್ಲಲ್ದೆ ಅಡಿಗೆ ಆಲ್ಪೋಡು ಕರ್ಮ ಇರ್ನ ನಿಕ್ಲಂಜಿ ಪಂಡದೆ ಯಾನ್ ಮದ್ಮೆ ಆತೇಜಿ ಅಂದ ಬ್ಯಾಂಗ್ಳೂರ್ ಬೋಯರ್ಗೆ ಅಂದ ಒಯ್ಕೆ ಬ್ಯಾಂಗ್ಳೂರ್ ಬೋಯರ್ಗೆ ಹೊಂಟಿರಿ ನೀರ ಪಂಡದು ಇರ್ತೀನಿ ಸಂತೆಲು ಬ್ಯಾಂಗ್ಳೂರ್ಗೆ ನಾನು ಸ್ಟುಡಿಯೋಗೆ ಬರ್ತೀನಿ ಮಾರ್ರೆ ಅಂದ ಅಂಚ ಎನ್ನ ಮರತ್ತೀನಿ ಕ್ವೆಶನ್ ಅತ್ತು ಬ್ಯಾಂಗ್ಳೂರ್ ಬಂದಿರ ಪಾರ್ಟ್ನರ್ ಉಳ್ಳೇರನ್ನ ಮಂಜುವಣ್ಣನ ಪಾರ್ಟ್ನರ್ ಉಳ್ಳೇರು ಬ್ಯಾಂಗ್ಳೂರ್ ಪಾರ್ಟ್ನರ್ ಮಾರ್ರೆ ಬಿಸ್ನೆಸ್ ಪಾರ್ಟ್ನರ್ ಅಂದ ಈ ಲೈಫ್ ಪಾರ್ಟ್ನರ್ ಸಂತೆ నేను కట్టు మనపులే మరి పక్కడే దాల ఇరు దాయ సైపారు మరి
Pure Masthi with Manju Rai. ಅತ್ತ ಯಾನೆ ದಯ ಮದ್ಮೆದ ವಿಷಯ ಇರ ಪಾತೇನು ಮುಂಡ ಇಲ್ಲಂತೂ ಅವನುಂಡು ಗೆರಿಗೆ ಇಲ್ಲ ಕಟ್ಟೊಂದುಲ್ಲೇರು ಅವಳ ಇಲ್ಲದ ಅತ್ತೆ ಯಾನು ಬರೋಡ್ದ ಇಲ್ಲದ ಕತೆ ಗೊತ್ತುಂಡಿ ಯಾನು ಸಾಲೆ ತುರ್ದು ಅಲ್ಪ ಬಣ್ಣಗ ಬಂಡಿರು ಒಂಜಿಂದು ಅಲ್ಪ ಬ್ಲಾಕ್ ಒಂದು ಬಂಡಿರು ಫುಲ್ಲು ಬ್ಲಾಕ್ ಆತು ನೈಟ್ ನಮ್ಮ ಅತ್ತೆ ಇರಾಡ್ದು ಮುಡಿಪುರ್ದು ಇರಟ್ಟೆ ಅದು ಪೋಪನ ರೋಡ್ ಉಂಡತೆ ಇಡೀ ಮಂಚಿಗೆ ಬರ್ಪು ನಾವು ಅವು ಬ್ಲಾಕ್ ಆತು ನನ್ನ ದಾದ ವಿಷಯಕ್ಕೆ ಅಲ್ಪ ದಾದನ ಕಾಲೇಜ್ ಅವನು ಮಂಡಿರು ಅಂದು ಪಿಕಪ್ ದ 2 ಜನ ಅವ್ಳು ದಾದ ಕಣಪ ಕಾಲೇಜ್ ಅವನು ಅಂಚಾದ ಅಲ್ಪ ಯಾನ್ ಬುಕ್ ಅಂಚ ಬತ್ತೀನಿ ಎಂತೀರು ನಿಲ್ಲ ಬರ್ಪೈತಿ ಬಣ್ಣಗೆ ಎಂಚಿನಿ ಸಾಧಾರಣ ಇಂಚಿಡ್ದು ಇರ ದೇವಸ್ಥಾನದ ಅಲ್ಪಡ್ದು ಫುಲ್ಲು ಬ್ಲಾಕ್ಲತ್ತು ಧೂಳು ಅಂದು ನಮ್ಮ ನೆಟ್ಟೆ ಪಡುಬಿದ್ರೆ ನಾಗಾರ್ಜುನದ ಇಟ್ಟೆ ಪೋಯ್ಲಕ ಫುಲ್ಲು ಪುಗೆ ಭತ್ತದ ಪುಣ್ಯ ನೀರಿನಲ್ಪ ಪಿಲ್ಲಾರ್ದ ಗುರಿದೆ ಪುಣ್ಣು ಅಂದು ಕಾಲೇಜ್ ಹಾಕೊಂಡು ಮಂಡಿರು ಕಾಲೇಜಿಗೆ ಕಾಲೇಜ್ ಎಂಚಿನಂದು ಇಲ್ಲು ಮಾರು ಎಂಚಿನ ವಸ್ತಿ ಮೇಸ್ತ್ರಿ ಲೊಕೇಶನ್ ಬಾಡ್ದು ತಿರ್ತು ಅಪ್ಪನಿಗೆ ಹೆಲ್ಪರ್ ನಕಲು ಕಲ್ಲು ತುಂಬ ಬರ್ಪು ಲೊಕೇಶನ್ ಬಾಡ್ದಿಗೆ ಒಳ್ಳೆ ಗೊತ್ತಾಪಿಜಿಗೆ ವಾಕಿ ಟಾಕಿಗೆ ಅಂಚಿನದಾಲಜ್ಜಿ ಒಂಜಿ ಎಲ್ಲಿ ಕಟ್ನಿ ಅಂಡ ಯಾನ್ ಇಡೇ ಪೋನಾಗ ಮುರಣಿ ಜಾಗೆದ ರಿಜಿಸ್ಟ್ರೇಷನ್ ಪೋತುನಿ ಮೂಲು ಇಟ್ಲದ ಐಟೆಂಕ್ಲಿಗೆ ಬಂಟ್ವಾಳ ಬುರ್ನತ ಬಂಟ್ವಾಳ ಇಟ್ಲದ ಇವತ್ತಿನ ತಾಮಿಟೆ ಬರ್ತೀನಿ ನಾನು ಬಂಟ್ವಾಳದ ಹೆಂಗಲ್ಲ ಅಂಚಿ ಬರ್ತೀನಿ ಅಂಚಿ ಬರ್ತನಾಗ ಬಂದಿರ ಮಿನಿ ವಿಧಾನಸೌಧ ಉಂಡು ಅವಳು ನಿಕ್ಲೆಗೆ ನೇತಪುರ ಈ ಖಾತೆ ಆ ಖಾತೆ ಪೂರ ಹಾಕೊಂಡು ಅಂಚ ಪಂಡ ಯಾನ್ ಮಿನಿ ವಿಧಾನಸೌಧ ನಾಡೊಂದು ಪೋತೀನಿ ಪಂಡ ಯಾನ್ ಕುಡ್ಲಾಡ್ತೈತೆ ಮಿನಿ ವಿಧಾನಸೌಧ ಮಲ್ಲ ಯಾನು ಇಟ್ಲದ ಐಟೆ ಪೋಪೆ ಲೆಫ್ಟ್ ಸೈಡ್ ಒಂಜಿ ತೋಜುಂಡು ಬೊಕ್ಕ ಯಾನು ಉಲೈಪೋದು ಒಂದು ತಹಶೀಲ್ದಾರ್ ಉಲ್ಲೇರ ಅಂಚ ಬರಪೋದು ಕೇನ್ನಿ ಅವಳು ಏರು ಆಕಲ್ಲ ಅವಳು ಪಲಾಯನ ಪತ್ತು ಪಂಡ ಕೊಡಬದವನು ಇಲ್ಲ ಓ ಇರು ವಿಧಾನಸೌಧ ಅಂತ ಹತ್ತದ ಬೈದಿನ ಆತ್ಮಲ್ಲ ಇಲ್ಲಿ ಅವೊಂಜಿ ಎತ್ತನತೆ ಇದು ಎಂಚುನಿ ಕಾಲೇಜು ನೀನು ಮಾರು ಉಂಡಿ ಅಥವಾ ನಿಕ್ಲನ ಜಾಗನ ತೀರ್ನ ಉಲಾಯ್ ಬಾರ್ದು ಐತೆ ನಿಕ್ಲೊಂಜಿ ಆತ ಜಾಗ ಮಾಡ್ತಾರೆ ಏನು ಬುಕ್ಕ ಗೊತ್ತಾಯ್ತು ಇಲ್ಲಿ ಇರ್ನಿಲ್ಲ ಬಣ್ಣಕ್ಕೆ ಅರ್ಧಾಯನ ತಿರ್ತಿಕ್ಕೀರ ಅರಡಕ್ಕೆ ಎಂಡಾನೆ ಅಣ್ಣ ಮುಲ್ಪ ಮಂಜುರಾಯಿ ಇಲ್ಲಿ ಬೊಲ್ಪ ಅದು ಕೆಂಡಾನೆ ಅಂದ್ವಿ ಅನ್ಯಗ್ರ ಜೀವಿಲಕ ದೂಳುಡು ಮುರುಕುದು ಒಂದು ಸಂಬಳ ಕೊರಿಯರಾಪಜಿ ದಾಯ್ ನಿಕ್ಲೆ ಬೇಳೆ ದಕ್ಕನ ಕಾರ್ ದಾಡಿಕೆ ಬರುವಾರು ಮಾರಿ ಅತ್ತ ಸಮಾಧಾನ ಇದ್ದಿದ್ದಲ್ಲ ಪನಂದೆ ಯಾನ್ ಅಂಜಾತ್ ಮಾಡ್ತೀನಿ ಯಾನ್ ಒಂಜಿ ಎಲ್ಲಿ ಇಲ್ಲಿ ಕಟ್ನ ಎನ್ನ ಇತ್ತನೇನು ಒಂಚೂರು ಮಾಡ್ತೀನಿ ಅತ್ತೆ ಬುಡ್ಕ ಇಲ್ಲಿ ಒಂಜಿ ಅವನು ಐಕ್ ಮಾತ್ರ ಯೋಗ ಬೋಡಣ್ಣ ಇಲ್ಲಿಗೆ ಪ್ರತಿಯೊಂದಿಗೆ ಅಂದ್ರೆ ಹೆಣ್ಣು ಹೊಣ್ಣು ಮಣ್ಣು ಪೊಣ್ಣು ಪೆಣ್ಣು ಅವು ಮಾತ ಒಂಜಿ ಅವು ಪೂರ ಇಂಜಿನಂದಾಗ ನಮ್ಗೆ ಸುರುಕು ವಿಧಿಲಿಕ್ಕೆ ತುಲೆ ಒರಿ ದೇವರನ್ನ ಎದುರು ಕುಲ್ಲುದನ್ನಾಗ ದೇವರ ಕೇಂದ್ರಿಗೆ ವಾಟ್ ಈಸ್ ದ ಲೈಫ್ ಅಂತ ಜೀವನ ಪಂಡ ದಾದ ಅಂತ ಆಯ್ ಮಸ್ತ್ ಕೊರ್ತು ಯೋಚನೆ ಮಂತ್ ಪನ್ಪೆಗೆ ಜೀವನ ಪಂಡ ಶೂನ್ಯ ಇನ್ನು ನೀರು ಕುಲ್ದಾರ ಎಲ್ಲ ಇರ್ನ ಜೀವನ ಶೂನ್ಯ ಎಲ್ಲ ಬೊನ್ಯ ಅಂದಾತೆ ಐಕ್ ಒಂಜಿ ಸಾಂಗ್ ಒಂಜಿ ಪದ್ದೊಟ್ಟು ಬಾರಿ ಪೊರ್ಲು ಬಂತೇರು ದೇವೇರು ಬಂತ ಪದ್ಯ ಬೇತಕ್ಕೆ ಬರೀತೀನಿ ನಿಂತಾಗ ಬುಗುರಿ ಆಟ ಎಲ್ಲಾರು ಒಂದೇ ಓಟ ಕಾಲಾಕ್ಷಣಿಕ ಕಣೋ ಓ ಈ ಐಟ್ ಆ ಲೈನ್ ಆತು ಪೊರ್ಲು ಬಂತೇರು ತೀರಿತೇರಿ ಪದ್ಯ ಅಂದ್ರೆ ಗೊತ್ತುಂಡು ನಾ ಲೈನ್ ಸೇರ ಇಡ್ಲಿಕ್ಕೆ ಕಂಟೆಂಟ್ ಎಡ್ಡೆ ಪಡ ಅಂಚ ಅತ್ತೆ ಇದು ಅವತ್ತು ಇರು ಒಂಜಿ ಸುಳ್ಳು ಅಂತಾರೆ ಗೊತ್ತುಂಡೆ ಹೆಂಗ್ ಕಮ್ಮಿಯರ್ ದಾಲ ಮಲ್ತು ಇತ್ತು ಜೇರಿಂದು ಜಾಗ ಉಂಡು ಐನೊಂಜಿ ಸರಿಯಾ ಇತ್ತಿನ ಕಂಗ ಮತ್ತೊಂತೆ ಮುದೇಲ್ ಮಾತ ಬುಡ್ಪದು ದಾಲ ಮಲ್ಪುಲಿ ಯಾನು ಇಂತ ಮೂಲು ಒಟ್ಟಾರೆ ತಿರ್ಗುಣತ್ತಿ ಈ ಕುಡ್ಲಡಿ ಅಂದು ಯಾನ್ ಅಂಚತೆ ಯಾನ್ ದಾಲ ಮಲ್ತ ಜೇರ್ ಬಂದೇನೆ ಅತ್ತೆ ಅಮ್ಮೇರೆ ಹೆಂಗ ಸಾಲ ಮಲ್ದೀತೆ ಜೇರ್ ಅಂತ ಬಂತೇನೆ ಅಂಚ ಸಂದಾಯರೆ ಕೆಲವು ರೀತಿ ಸಾಲ ಪುರ ಮಲ್ದೀತು ಪೇರು ಬರ್ದು ಇಂಚ ಪುರ ಉಪ್ಪುಂಡು ಹಾಗೆ ಹೆಂಗೆ ಸಾಲ ಮಲ್ದೀತು ಜೇರು ಒಂದು ಒಂತೆ ಜಾಗೆ ಇರಿಯಾಕಲ್ಲ ಅಂತೆ ಟಿಕನಾತೆ ಯಾನ್ ಇರ್ನ ಇಂಟರ್ವ್ಯೂ ಇರೆನ್ನ ಇಂಟರ್ವ್ಯೂ ಯಾನ್ ಪನ್ನಕ್ಕೆ ಇರ್ನ ಆನ್ಸರ್ ಮಾತ್ರ ಇರೆಂಡ ಕ್ವಶನ್ ಮಲ್ಪರ ಇಜ್ಜಿ ಅರ್ಥಾಂಡೆ ಪ್ರೋಗ್ರಾಮ್ ಎನ್ನ ಕರ್ತಾಂಡೆ ಇರ್ನಂಡು ಈರೇ ಪಾಚೆ ఒక ఇరునన్న నమ్మ బల్లన్న ఇంట్లోకి మర్యాద ఉండా నమ్మవు నమ్మవు ఇరునత్తు నమ్మవు ಪ್ರೋಗ್ರಾಮ್ ನಮ್ಮ ಟಿವಿದ ಒಂದು ಯಾನ್ ಕೇನೇರೆ ಎರಡು ಕ್ವೆಶ್ಚನ್ ಇರ ಆನ್ಸರ್ ಮಾಡ್ತಾರೆ ಅವಂದೆ ಅದು ಗಡಿ ಗಡಿ ಕೆಬಿ ಕೈ ಹೊಡೆದು ಕೆಬಿ ತೋರ್ನತ್ತೀರ್ ನೀರು ಚೇತನಗ ಅವು ಗೊತ್ತುಂಡು ಇದು ಹೆಂಗೆ ತಪ್ಪಾಯಿರ ಬಲ್ಲಿ ಇನ್ನ ಪೆದಂ ಬೋರ್ಚಿ ಮಾರ ಹೆಂಗ ಕ್ವೆಶ್ಚನ್ ಎನ್ನ ಯಾನ್ ಪಂಡ ಆನ್ ಸ್ಪಾಟ್ಗೆ ಏನೊಂದು ಪೋಪುನತ್ತೆ ಹೆಂಗ ಯಾನ್ ರೆಡಿ ಇಪ್ಪುಂಡೆನ್ನ ಡೇಟ್ ಮೈಂಡೆಡ್ ಸರಿ ನನ್ನ ಓಡೆ ಪೋಯಿ ಯಕ್ಷಗಾನದ ಪೂರ ಅವನ್ ಯಕ್ಷಗಾನದ ಇಲ್ಲದಡೆ ಮುಟ್ಟೆತ್ಯ
ಇರೆಗ್ ದುಂಬು ಸ್ಟಾರ್ಟಿಂಗ್ ಪುರ ಒಂದು ಯಂಗ್ಸ್ಟರ್ ಕಾಮಿಡಿಯನ್ ಬಂದಾಗ ಪೊನ್ನಲ್ ಪುರ ಪಿರ ಹೊಡೆದು ನಂಬರ್ ಕೊರ್ಪುನ ಪತ್ತನ ಪುರ ಒಂದು ಕ್ರೇಜ್ ಉಪ್ಪುಂಡು ಅಂಚಿರೆ ಕೆಲವು ನಂಬರ್ ಪುರ ಕೊರುವಂತೇರಿಗೆ ಏರ್ ಬಣ್ಣಿಗೆ ಹೆಂಗ್ ಗೊತ್ತುಂಡು ಏರ್ ಬಣ್ಣಿ ಕೆಲವು ಪುರ ಏರ್ ಬಣ್ಣಿ ಅಣ್ಣ ಎಂದೆ ಯಾನೊಂಜಿ ನರಮನೆ ಲೆಕ್ಕ ಮದಿಮೆ ಅದು ಉಳ್ಳೆ ಅಣ್ಣ ಈರೆಗ್ ದಾಲ ದುಂಬು ಬಿರದ್ದಿ ಪೊಕ್ಕಡೆ ಇಲ್ಲಡೆ ಒಂಜಿ ಪೋಯರೆ ಉಂಡಣ್ಣ ಇಂಕ ಗೊತ್ತಾಣತಿ ಅಂಚತೆ ಬೊಕ್ಕ ಒಂದು ಲೈಫ್ ಸ್ಟೋರಿ ಮದ್ಮೆ ಒಂದು 1000 ಜನ ತೂಪುನಣ್ಣ ನನ್ನ ಪೊಣ್ಣು ನಂಬರ್ ಕೊಡ್ತೇವೆ ಬಣ್ಣದು ಅದು ದುಂಬು ಅವನಿ ಕ್ರೇಜ್ ಇತ್ತು ಯಂಗ್ಸ್ಟರ್ ಒಂದು ಯಂಗ್ ಕಾಮಿಡಿಯನ್ ಮಾರ್ರೆ ಎರಡು ಒಂಜಿ ಪಾತೆರಡು ಬಾತೇರು ಬರ್ಪೇರು ಸೆಲ್ಫಿ ದಿಪ್ಪೇರು ಇದು ಮಲ್ಪೇರು ಬೊಕ್ಕ ನಂಬರ್ ಮತ್ತೆ ಕೊಡ್ತೀನಿ ಇಜ್ಜಿ ಡಿಲೀಟ್ ಆತಂದ ಆತ ಡಿಲೀಟ್ ಆತು ಆತ ಯಾವ ದುಂಬುದ ಪುರ ಅಂದು ಓ ಮುದವು ಅಂಚತೆ ದುಂಬು ಇಂಚ ಪುರ ಓ ಆ ಕ್ರೇಜ್ ಎಂಚ ಇತ್ತು ಎಂಚಿನ ಕ್ರೇಜ್ ಇದಲ್ಲ ಜಿತ್ತು ಎಡ್ಡೆತ್ತರ ಜನ ಮಸ್ತ್ ಜನ ಬತ್ತು ಪಾತೇರು ರೈಟ್ಲ ಎಂಕ್ ಮತ್ತ ಮಸ್ತ್ ಅಭಿಮಾನಿನ ಕಲ್ಪನೆ ಜೋಕುಳು ಸಾಧಾರಣ ಜವನಟಿಗೆ ಮಸ್ತ್ ಜನ ಬತ್ತು ಪಾತೇರು ಅಂಚ ಅದೇ ಅದು ಕೇನ್ಯ ಅನ್ಬೋರ ಬೊಕ್ಕ ಇರೆಗ್ ದುಂಬೆ ಲವ್ ಇತ್ತನತೆ ಏರಿ ಇರೆಗ್ ಅಂದ್ ದುಂಬೆ ಎಲ್ಲೆಡೆ ಎಲ್ಲೆಡೆ ಅಂಗನಡಿ ಗೋಣಗಣಿ ಅಂದ್ ಮದ್ಮೆ ಐನೆ ಅರೆನೇನ ಇರು ಮರಲಿರ್ಲೇಕ ಪಾತ್ರೆ ಹೊಡ್ತಿ ಮಾರ ಇರು ಪೊಕ್ಕಡೆ ಎಂಚ ಎಲ್ಲೇ ಪುನಃ ಮತ್ತ ಬುಕ್ಕ ಮಲ್ಲಾಯಿ ಬುಕ್ಕ ಇವಾಗ ಲವ್ ಐನೆ ಅಂದ್ ಎಂಚ ಎಂಚ ಅತ್ತಿ ಒಂಜಿ ಲವ್ ಅವಡು ನಾನು ಒಂಜಿ ಅತ್ತ ಈರು ಪಣ್ಣ ವಿಷಯ ಅಂದ್ ದಾದ ಗೊತ್ತನೆ ಒಂಜಿ ಲವ್ ಮಲ್ತನ ಪೊನ್ನನ ಮದಿಮೇರ್ಲ ಐಕ್ಲ ಯೋಗ ಬೋಡು ಅದೇ ಅಂದನು ಈಗ ಈರು ಮತ್ತ ತುಲ್ಲಿತ್ತೆ ಎನ್ನಂತಾಯಿ ಒಯ್ಪರ್ ಈರ್ ಅತ್ತು ವಿಷಯ ಪಣ್ಣ ಐಕ್ಲ ಯೋಗ ಬೋಡು ಒಂದು ಇದು ಎನ್ನೆಂದಾದ ತುಪ್ಪು ಅತ್ತು ಯೋಗ ಬೋಡು ಮದಿಮೇಯನ ಪೊನ್ನನು ಪ್ರೀತಿ ಮಲ್ತನ ಪೊನ್ನನ ಮದಿಮೇರ್ಲ ಯೋಗ ಮದಿಮೇಯನ ಪೊನ್ನನ ಮದಿಮೇರ ಯೋಗ ಬೋಡಿ ಕರೆಕ್ಟ್ ಅಂಚ ಪನ್ನಿ ಬೊಕ್ಕ ಯಾನ್ ಪನ್ನೆಗೆ ಅಂಚತ್ ಯಾನೇ ವಿಷಯ ಇದ್ದಾದ ಗೊತ್ತೇನೆ ಯಾನ್ ಕ್ವಶನ್ಗೆ ನೀರು ಆನ್ಸರ್ ಮಾಡ್ಬೋದು ಇದು ಎನ್ನೆ ಪಾಡ್ದು ಕೂಡ ಪನ್ಲೆ ಬಂಡ ಇದ್ರ ಲವ್ ಸ್ಟೋರಿ ಪನ್ಲೆ ಬನ್ನಿ ಲವ್ ಸ್ಟೋರಿಯಿಂದ ಅಲ್ಲಜ್ಜಾಂಡ್ ಅಂಕ್ಲ ಅದೇ ಪ್ರೀತಿ ಮಲ್ತಂತ ಅಲ್ಪಾಡ್ದಾಡೆ ಕೊಂಚೂರು ಕಿರಿಕಿರಿಯಾಣ ಮಂಚಾಂಡ್ ಇದಕ್ಕೆ ಮದಿಮೆ ಅದು ಆಂಡ್ 14 ವರ್ಷ ಅಂಡ್ ಇವ್ರು 14 ವರ್ಷದ ಮದ್ಮೆ ಆತಾರ 14 ವರ್ಷದ ಮದ್ಮೆ ಆತಿನ ಅತ್ತಿ ಮದಿಮೆ ಆದ 14 ವರ್ಷ ಅಂಡ್ ಮದಿಮೆ ಆದ ಮಲ್ಲಾಯಿ ಬಕಾಯಿನಿ ಜೋಕುಳು ಜಾಂಡ್ ಇತ್ತೆ ಆಂಡ್ ಬಾಳೆಗೆ 3 ತಿಂಗಳು ಆಂಡ್ ಏನಲ್ಲಿ ಎತ್ತಿತಾರೆ ತೊಟ್ಟಿಲ್ ಬಾಟ್ರೆ ನೀರು ಬೈಜಾರು ತಾರಾಯಿಗೊನ್ನುತ್ತಾರೆ ಇಲ್ಲ ಯಾರ ಇನ್ನು ಕೊನ ತೋರ್ ಆಯ್ತಾ ಕಾಸಿ ಎತ್ತು ನಂಗೆ ಪಲ್ಲೆ ಇನ್ನೊಂದು ಗೂಗಲ್ ಪೇ ಮಲ್ಪ ಮಲ್ತದ್ದು ಮಾತ್ರ ನಮ್ಮ ಟಿ ವಿಡಿಯೋ ಕೊರ್ದು ಬಿಡ್ಪ ಇನ್ನೊಂದು ಪಾಡ್ಲಿ ಸ್ಕ್ರೀನ್ ಇಡು ಒಂಜಿ ಪಾಡೋಡ 150 ತಾರಾಯಿ ಮಾರ್ರೆ 150 ಅಲ್ಲದ್ದಿ 30 ತಾರಾಯಿ 30 ಮುಪ್ಪೊಡ್ಲ 7 ಎಟ್ಟು ನೀರಿಜ್ಜಾಂಡ್ ಐಟ್ 4 ಪೊಟ್ಟು ರಡ್ಡದನ್ನ ಉಲಾಯ್ಡೆ ನೈತಾರ ಇದೆಲ್ಲ ಕಾದಿತ್ತು ಐಟ್ ಕರೆಕ್ಟ್ ಇದಕ್ಕೆ ಪದ್ರಾಡದನ್ನ 3 ಸತಿ ತಾರಾಯಿ ಕೊನ್ನುತ್ತಾರೆ 50 ಲೆಕ್ಕ 150 ತಾರಾಯಿಗೆ ರೇಟ್ ಏತು ಉಪಾಡ ಮಲ್ಲೆಜ್ಜಿ ಅವು ಯಾನಿಂಚ ಕೊರ್ನಿ ನಾನು ಅಂದಲ್ಲ ಮನಸ್ಸು ದೀತುಜಿ ಯಾನ್ ಮನಸ್ಸು ದೀತುನೆ ಯಾನು 400 ಪನೊಂದು ಬೈದು ಅಂಚ ಎಂಕ್ ಯಾನ್ ಒರಿಯ ಕೊರ್ನೆ ಯಾನು ಒಲ್ಲ ಪನ್ಪುಚಿ ಅವೆನ್ನ ಅಮ್ಮೆರ್ ಗಲ್ಪನ ಬುದ್ಧಿ ಎಂಕ್ ಯಾನ್ ಈತ ಕೊರಿಯರಿಗೆ ಒಂಜಿ ಪ್ರೋಗ್ರಾಮ್ ಲೆಪಡ ಮನಸ್ಸು ಚಾ ಪೂರ ತುಪ್ಪೆ ನಾನು ಓಲಾನ ಪನ್ಪೆನ ಡೈ ಬಂಡ ಎನ್ನ ಮನಸ್ಸು ಎಡ್ಡೆ ಅಂಚ ಅವಡ್ ಲವ್ ಸ್ಟೋರಿ ಇರು ಮದ್ಮೆ ಅಂಡ್ ಜೋಕ್ಲಾಂಡ್ ರಿಲೇಷನ್ ಮದ್ಮೆ ಎನ್ನ ಮಾಮಿನ ಮಗಳು ಅದೇ ಅತ್ತೆ ಬೇತೆ ಬೇತೆ ಲವ್ ಒಂಜಿ ಫೈನಲ್ ಬೇತೆ ಲವ್ ಅತ್ತಿ ಒಂಜಿ ಎತ್ತೀನಿ ಒಂಜೆ ಮಲ್ತದೆ ಮುಖ ಪೂರ ಮನಂತೇರಿ ಇಂಚ ಪೂರ ಏರ್ ವನ್ಪುಣಕ್ಲು 1000 ಅನ್ಪೇರು ವನ್ಪುಣಕ್ಲು ಎನ್ನ ವಿಷಯ ಅಕ್ಲೆ ಗೊತ್ತುಂಡ ವನ್ಪುಣಕ್ಲು ಈರ್ನ ಬಗ್ಗೆ ಎಂಜಿನ ಅದ ಅನ್ಪೇರು ಎಂಡ ಎನ್ನ ಬಗ್ಗೆ ಏರ್ಲ ಬಂದ್ಪುಜಿ ಐದು ಬೊಕ್ಕ ಇತ್ತೆ ಇಂಚಲ್ಲ ಅಂದು ತೊಂದರೆ ಇದ್ದಿ ಯಾರದಟು ಕಾರ್ಯಕ್ರಮ ಪೂರ ಇಂಚ ಇರೆಗ್ ಪೇಮೆಂಟ್ ಪೂರ ಇರ್ದೆ ತೊನರತೆ ಇದು ಜಾಸ್ತಿಗೆ ಇರ್ನ ಪೇಮೆಂಟ್ ಅಂಚ ಒಯ್ಟಿ ನೆಟ್ ಯಕ್ಷಗಾನ ಪೂರ ಆಯ್ತು ಪಂಚದಾಲಚ್ಚಿ ಅತ್ತ ಇಂಚ ಪಿದೈಡ್ ಸುದ್ದಿ ಉಂಟು ಆರು ಪಿದೈಡ ನಿಜ ಆಟೋ ಪೋಂಡ ಪಿದೈಡ್ ಎಂಕ್ಲ ಮೇಳದ ವಿಷಯ ಬೇತೆ ಮೇಳದ ಸಂಬಳದ ಮತ ಬೇತೆ ಪಿದೈಡ್ ಯಕ್ಷಗಾನ ಪೋಯಿನಲ್ಪ ಇನಿ ಮುಟ್ಟ ಆಕಳ್ಕೊರ್ನ ಕವರ್ ಅನ್ನು ತೂದು ಜನ ಇಲ್ಲಲ್ಲಿ ಬರ್ತದೆ ತೂಪು ಇಲ್ಲಡ್ ಮತ್ತೆ ತೂಪು ಅದು ಇಲ್ಲಲ್ಲಿ ಬರ್ತದೆ ತೂಪು ಕೆಲವು ಇಂಚದ ಮಂಡ ಕೆಲವು ಇತ್ತಿನ ಅವು ಬೆಟ್ಟಿಗೆ ವೇದಿಕೆದ ಬಿರಾವ ಬರ್ತದೆ ತೂಪುನ ಅಂಚಿತನ ಮತ್ತೊಂದುಂಡು ಅತ್ತ ಇಲ್ಲಲ್ ಬತ್ತ ತೂಪರತೆ ತೂದು ಇಜ್ಜಿ ಇನಿ ಮುಟ್ಟ 2 ರಿಟರ್ನ್ ಕೇಳ್ ಅಂಚಿನ ವಿಷಯ ಇಜ್ಜಿ ಕಮ್ಮಿ ಅಂಡ ನಮ್ಮ ಹಣೆ ಬರಡೆ ತುಂಡು ಆತೆ ಬರ್ಪುನ ತೈಡ್ದೆ ಚಾರ್ಪುನ ಅತ್ತ ಇರೆಗ್ ಗೊತ್ತುಂಡು ಈತೆ ಕೊರ್ಪೇರು ನಾವು ಸುರುಕು ಬಂದು ಪೇರು ಈತೆ ನಾಲೆಜ್ಜ ಏತು ಕೊರ್ 49 ಇತಿಗೆ ನೀನಿ ಬತ್ತ ನಾವು ದಾಲ ಕೊರ್ಜಿಂದಂಡ ಪೋಪೆ ಈತನಟ ಓತುಜ 8 ಎಪಿಸೋಡ್ ಕೊರ್ತೆ ಮಾರ್ರೆ ಒಂದು ಅದು ಬೇಜಾರು ಮಾಡ್ಕೊಡ್ತಿ ನಾನು ಬರೋಕೆ ಇಂಚ ಪೂರ ಒಕ್ಕುದಕ್ಕೆ ಇಜ್ಜಿ ಎಂಕ್ ಬಾತರ ಅವಕಾಶ ಖುಷಿಯಾನ ಬನ್ನಿ ಅದು ಪೂರ ಮನಸ್ಸಿಡ್ತೀನಿ ಪೂರ ಪನ್ಪೇರಿಗೆ ಮನಸ್ಸಿಡ್ತೀನಿ ಒಂಜಿ ಬೇನೆ ಐತೆ ನಾನು ಕಕ್ಕೋಡು ಅಪ್ಪಾಗ ನಮ್ಮ ಕೆಂಚಿನ ಅಪ್ಪನ ಬಂದ ಒಂಜಿ ಮೈಂಡ್ ಫ್ರೀ ಆಪುಡು ಅಂದತ್ತೆ ಐಕೋಸ್ಕರ ಅನ್ಕೆ ಉಂಡು ಪೂರ ಇತ್ತೆ ಕಾಂಟ್ರವರ್ಸಿ ಯಾವ ಒಂದು ಪೂರ ಜಂಜಾಟ ಆಡು
ಇರು ಈತು ಸಾಧನೆ ಮಾಡ್ತೊಂದಲ್ಲ ಅನ್ಪುನಕ್ಲೆ ಏತ್ಲ ಪನಾರು ಅಂಡ ಕೆಲವರಿಗೆ ಮಸ್ತ್ ಎಫೆಕ್ಟ್ ಆಪುಂಡಿತ್ತೆ ನಮಕ್ ಒಂಜಿ ಚೂರು ನೆರಿಯರನ್ ಪಣ್ಣಿ ಗುಡ್ಲೆ ಬೇಜಾರ ಮಾನಸಿಕ ಪೇರು ಚೂರು ಮಾನಸಿಕ ಪಂಡ ಅಂಚತ್ತೆ ಅವರ ಟೆನ್ಷನ್ ಅದು ಮಾನಸಿಕ ಟೆನ್ಷನ್ ಆಪು ನಂದು ಅದೇ ಐ ನೀರು ಎಂಚ ಫೇಸ್ ಮಲ್ಪುನು ಪುರ ಅಣ್ಣ ಅಂದೆ ಯಾನೊಂಜಿ ಪನ್ನಡೆ ನಮ್ಮ ಇತ್ತೆ ನಮ್ಮ ಯೋಚನೆ ಮಲ್ಪುಡ ಎಂಜಿನ ಮಂಡ ಯಾನು ಇತ್ತು ಮಲ್ತತ್ತ ದುಂಬುದ ಎಂಜಿನ ಮಲ್ತೆ ಅಂತ ಓಡು ಏರ್ಲ ಪರ್ಫೆಕ್ಟ್ ಪನ್ಪುನ ನರಮಂಡಿನ ಏರ್ಲ ಇಜ್ಜೇರಣ್ಣ ಪ್ರಪಂಚೋಡು ಅಂದೆ ಎಂತ ದುಂದೆ ಒಂಜಿ ಎಂಕತ್ತೆ ನೇರ್ಪೇರು ಕೆಲವು ತಮಾಸ್ ಮಲ್ಪೇರು ಆ ಎಂಚಂದ ಮನ್ಪುನ ಎಂಕ್ಲೆ ಗೊತ್ತು ಪೂಜಾ ಒಂಜಿ ಎರ್ಮೆ ಪೋನಾಗ ಪಿರವರ್ದು ಬೊಗ್ಗಿ ತೆಲ್ತನಿಗೆ ಬೊಗ್ಗಿ ಎಬ್ಬೆ ತೋಜುನು ನಿನ್ನ ಕಡ ಅದು ಹೊರ್ತು ಎರ್ಮೆ ಮೆಲ್ಲ ತಿರುಗಿದ್ ಬಂದು ನನಗೆ ಎಂಗ್ನೇಕ್ ಬೀಲ ಅಂಡ್ಲ ಅಡ್ಡೊಂಡು ನಿನ್ನ ಬೀಲಾಡ ಮಿತ್ತು ಬಗ್ಗದತ್ತ ಅಂಚ ಪನ್ಪುನ ಸರಿ ಇತ್ತಿನ ಪಂಡ ಸರಿ ಇಜ್ಜಿನಂದು ಇಜ್ಜಿ ನನಂಜಿ ಗೊತ್ತುಂಡಿ ಕೆಲವು ಎಂಕ್ಲ ಮಲ್ಪುನತ್ತೆ ಕೆಲವು ಎಲ್ಲೆಲ್ಲೇ ವಿಷಯಗಳು ಕೆಲವು ಮಲ್ಲ ಮಲ್ಲ ಮಲ್ತದ್ ಬಾಡ್ದೇರಿ ಮಲ್ಲ ಮಲ್ಲ ಮಲ್ದೇರಿ ಅನ್ನ ಎಂಕ್ಲೆತ್ತೆ ರಂಗ ಸೊಡ್ದಾದನ್ನ ಪಾತೇರಿ ನಾವು ಬಾಯಿ ತತ್ತದ ಬತ್ತನಪ್ಪು ಇಂಚಿನಪ್ಪು ಮಲ್ಲ ವಿಷಯ ಮಲ್ಪಿರಿ ಈತು ಸಮಾಜೋಡು ನಡಪು ನನ್ನ ಈತ ನಡಪುಂಡು ಐನ ದಯ ದಯರ್ಲ ಪಾತೇರ್ಜೇರು ಐಕ್ ಎನ್ನ ಮಂಟೆ ಎಂಕೇರ್ಲ ನೆರಿಯರ್ನ ದುಮ್ಮು ದೇರನ್ನು ತೂಪುನ ಕೆಲವು ಮಲ್ಲಪ್ಪುನದ ಐನ ತೂದು ಮಣಿ ಪಂದಗಳು ಇರಂಜಿ ಕತೆ ಅನ್ಬೇಕಿಲ್ಲ ಇವರ ಒಂಜಿ ಇಂಚಿನ ಎರ್ಮೆದಂಚಿನ ತರಕಾರಿದ ತೋಟ ಅತ್ತನಿಗೆ ಕಾಯಿಗಾಜಿ ಮಲ್ತಾನ ಐಟ್ ಕಂಡೊಂದಿತ್ತೀರಿ ದಿನ ಮಲ್ಪೋದು ಊರ್ದಕ್ಳು ಎಲ್ಲಿನ ಜನ ಬೋದು ಕಂಡು ಅದಕ್ಕೆ ಒಂಜಿ ದಿನ ದನಿಕ್ ಗೊತ್ತಾನ ಮುಕ್ಳು ಮೂಜಿಗಾಸಾಕ್ಲಿ 10 ಮಾಡಿದ ಗೇಟ್ ದಲ್ಪ ಒಂತೆಗೆ ಉಂತುದು ಕಂಡೊಂದು ಬತ್ತೀರಿ ಬರೊಂದುಲ್ಲೇರು ಬಣ್ಣಗ ಮೇನೊಂದು ಅಸಿಸ್ಟೆಂಟ್ ಎಂದಿತ್ತೆ ಆಡ ಬಂತೆ ಏರು ಎಂಚಿನ ಕಂಡೀರು ಆಯ್ನ 19 10 ದೊಂಡೆ ತಲ್ಲುನು ಪಣ ಒರಿ ಮಣ್ಣೊಲಿ ಗಂಡು ಬತ್ತೆ ಬತ್ತೆ ಆಯ್ನ ದೊಂಡೆ ತಲ್ಲೀರು ಆಡ್ಬೇಕು ಅವ್ರಿಗೆ ಕಂಚೋಳು ಗಂಡೊಂದು ಬತ್ತೆ ಬತ್ತೇರಿ ಆಯ್ನ ದೊಂಡೆ ತಲ್ಲೀರು ಕುಡೋರಿ ಮಲ್ಲ ತುರೆ ಬತ್ತೊಂದು ಮೈದೆಗೆ ಆಯ್ನ ಕೊಡ್ತಾರೆ 2 ಜನ 10 ತಲ್ಲೊಂದುಲ್ಲೇರು ಓಪಿಗೆ ಆಡಲ್ಲ ತಲ್ಲೊಂದುಲ್ಲೇರು ತಲ್ಲ ಅದು ಬರ್ತುಂಬಿ ತೆಲ್ತೊಂದುಲ್ಲಿಗೆ ಜೋರು ತೆಲ್ ಬೈಕ್ ಆಯ್ ದನಿಕೆಂಡೆ ಹತ್ತು ಮುಜಿಗಸ್ತೆ ಯಾನು ಈತು ತೋರದೆ ತಲ್ಲೊಂದುಲ್ಲೆ ನಿನ್ನ ದೊಂಡೆಗೆ ಈ ತೆಲ್ತೊಂದುಲ್ಲತ್ತ ನೀಕು ಬೇನೆ ಆಪು ಜಾನ್ ಎಂಕ ಬೇನೆ ಆಪು ನಾನೆಲ್ಲ ಮಲ್ಲ ವಿಷಯ ಅತ್ತು ಎನ್ನಂದು ಅತ್ತ ಪಿರೋಡ್ದವ್ರಿಗೆ ಗುಜ್ಜಗಣ ಒಂದು ಲ್ಯಾಣವಸ್ಥೆ ಎಂಚಪ್ಪು ಬಂದದ್ದು ತೆಲಿಪುಣೆ ಅಯ್ಯೋ ದೇವ ಅಂದ್ರೆ ಪ್ರತಿ ಐಟ್ಲೋ ಅಂಚ ಮಲ್ಲ ಮಲ್ಲ ಉಂಡು ಕೆಲವುದ ನಮ್ಮ ಇಡೆಟ್ಟೊಂಜಿ ಪಾಸ ಪೋಪುಂಡ ಇದ್ದಾದ ಅಲ್ಪೇರಪ್ಪು ಮುಕ್ಕ ಈರೆಗ್ ವಿರೋಧಿಲು ಇರೆ ನೆರ್ಪುಣೆ ಸೃಷ್ಟಿ ಅವಡ್ದಂಡು ಇರು ಬೊಚ್ಚಂದ ಮಲ್ಪೊಡುಂದೇ ಇದ್ದಿ ಇರು ಎಡ್ಡೆ ಮಲ್ತನ 2 ಜನ ತೆದ್ರು ತೋಜೇರ ಸುರಾಣ ತನ್ನಾತಿಗೆ ಶತ್ರುಗಳು ಉಂಡ ಇದ್ದಾದ ಅಲ್ಪೇರ ಕೆಲವು ತಪ್ಪು ಎಂಕಲ್ನಂದು ಗೊತ್ತಾಪುಂಡು ಅದೇ ಕರಿದಾಪುಂಡು ತಪ್ಪು ಎನ್ನಿನಾಗ ಒನ್ ಮೇಡ್ ಹೋಯ್ಲಕ ಪೋದಾತನ ಬುಕ್ಕದಾದ ರಿವರ್ಸ್ ಎಲ್ಲ ಎದುರು ಎಲ್ಲ ಇತ್ತದ ಕಲಾವಿದರಿಗೆ ಇರ್ದಾದ ಮನ್ಪರ್ ಇತ್ತು ಪುರ ಇತ್ತು ಆರ್ಟಿಸ್ಟ್ ನಾಕಿ ಪುರ ಇತ್ತು ಜನ ಬರ್ಪೇರು ಪೂರ ಇಟ್ಟು ನೈಟ್ ಪುರ ಮನ್ಪೇರು ಇರ್ದಾದ ಮನ್ಪರ್ ಅಕ್ಲೆಗೆ ಒಂಚಿ ಕಿವಿ ಪಾತ್ಯರ ಪನ್ಪುಂಡು ಅಂಡ ಆತನ ಅಕ್ಲಿನ ಯಕ್ಷಗಾನದನ ಯಕ್ಷಗಾನದ ಕಲಾವಿದರ ಬಗ್ಗೆ ಪನ್ಪುಂಡು ಇತ್ಯದ ಪರಿಸ್ಥಿತಿ ಕಲಾವಿದರು ಪನ್ಪುಣಕ್ಲು ಕಲೆನೇ ನಂಬುದು ಬದುಕಿರ ಬಾರಿ ಕಷ್ಟ ಅಂತ ಒಂಜಿತ್ತೆ ಸೈಡ್ ಒಂಜಿ ದಾದಾನ್ಲ ಇತ್ತನ ಇಂಚಿನ ಸೈಡ್ ಬಿಸ್ನೆಸ್ ದಾದಾನ ಒಂಜಿ ಇತ್ತನ ಈರು ತುಲಿತ್ತೆ ಕಾಲೇಜ್ ಇರ್ತಾರೆ ಕಾಲೇಜ್ ಬಿಡಿಯಾರ ಈರು ಕಾಲೇಜ್ ಬಿಡಿಯಾರಿಗೆ ಅಂದ ನಾನು ವಿಷಯ ನಾನು ಬಂದಾಗ ತುಲೆ ವೃತ್ತಿ ಬೊಕ್ಕ ಪ್ರವೃತ್ತಿ ಅವು ರಡ್ಡುಲ ಒಟ್ಟು ಮನ್ಪರೆ ಅಂಜನ ಅಂಜತ್ ರಡ್ ಅಂದೆ ಓಡೆ ಪೋನಾಗಲ್ಲ ಮನುಷ್ಯ ಒಂಜೇನು ಮಾತ್ರ ಪತೋನು ರಡ್ ಏನು ಪತೊಂಡ ಬ್ಯಾಲೆನ್ಸ್ ಮಲ್ಪರೆ ಬಂಗಾಪ ಐಕಿ ಯಾನು ಎನ್ನ ವೃತ್ತಿ ಇಲ್ಲ ಎಂದುಲ್ಲ ಎನ್ನ ಫೀಲ್ಡ್ ಇಲ್ಲ ರಡ್ಲ ಎನ್ನ ವೃತ್ತಿ ಅವು ಇಂದುಲ್ಲ ವೃತ್ತಿ ಅವಲ ವೃತ್ತಿ ಬಟ್ ನೆಕ್ಲ ಐಕ್ಲ ರಡ್ಡೆಕ್ಲ ಎಂಕ್ ಕಷ್ಟ ಆಪುಂಡು ರಡ್ಡೇನು ಮೇಂಟೈನ್ ಮನ್ಪರೆ ಆಪಿಸಿ ಇರುವರ ರಡ್ಡೇನು ಮೇಂಟೈನ್ ಮನ್ತೂಲೆ ಸಾಧ್ಯನೇ ಐಕೆ ಯಾನು ಒಂಜೇನೆ ಮೇಂಟೈನ್ ಮನ್ಪರೆ ಗುಡ್ ಅತಿರ್ನ ಬೇಲೆ ಲಂಚನೈತಿ ಇರು ಬಯ್ಯ ಮುಟ್ಟೊಂತರಪುಂಡು ಕಾಲೇಜ್ ಇರಂಡ ಪ್ರೋಗ್ರಾಮ್ ಮಧ್ಯಾಹ್ನ ಮಾತಾಪುಂಡು ಅಂಚಂದ ಅಲ್ಪ ಕಮ್ಮಿ ತಿಕ್ಕೊಂಡು ಮುಲ್ಪ 4 ಬಾಲ್ ತಿಕ್ಕೊಂಡು ಬುಕ್ ಹೌದೇ ಅಂಚದಾಗ ಯಾನು ಕಾಸುಗೋಸ್ಕರ ಆಯ್ತು ಮನುಷ್ಯ ಕಾಸುಗೋಸ್ಕರ ಬದುಕೇರ್ನೆ ಬಲಿ ತವೇ ರಡ್ಡೇನು ಮೇಂಟೈನ್ ಮಾಡ್ಕೊಂಡು ದಯ ಬಲ್ನೆ ರಡ್ಡೆಟ್ಲ ಒಂಜೇಟ್ ಸಮಾಧಾನ ಆಯ್ತಿನ ಕುಡೊಂಜೇನು ಮೇಂಟೈನ್ ಮಾಡ್ತೊಂದು ಪೋಪುನು ಒಂಜೇಟ್ ಲೆಕ್ಕೊಡ್ದೆ ಚತಿಕೊಂಡು ನಾನು ಕುಡೊಂಜಿದ ಅದಕ್ಕೆ ತೀರಾ ಐನೈತೆ ಬನ್ನಿ ತವೇ ಈ ರೀತಿ ಕಾಲೇಜ್ ಇದೆ ಇರಿಗೆ ಕಾಲೇಜ್ ಯಾವ್ದು ಗೆತ್ತೆ ಅಲ್ಪ ಕಾಲೇಜ್ ಇಲ್ಲದಲ್ಪ ಮೆಡಿಕಲ್ ಕಾಲೇಜ್ ಮಂಡ್ಯ ಪಿರವದ 2 ರೂಮ್ ಸೇರಿ ಮೆಡಿಕಲ್ ಕಾಲೇಜ್
ಪಿರಾವಡು ಒಂಜಿ ರೂಮ್ ಮಲ್ಲ ಸೇರದು ಈಗ ತಾರೈ ಬಾಟ್ರೆ ಕೊಟ್ಟಿ ಕಟ್ಟಿದೀನಿ ಮರದು ಪಿತ್ತಿನ ಮರ್ದು ಕುಪ್ಪೆ ಒಮ್ಮೆರ್ನ ಸಿರಪ್ ಶೀತದ ಅವು ಸಾಲೆ ಮಂಡ್ಯದಾರ ಅವ್ರಿಗೆ ಮುಂದೆ ತರ್ತೀರಿ ಮುರಣಿಲ್ಲ ರವಿಯರಿ ಅಮ್ಮೇರ್ ಮಾರ್ರೆ ಅಂತೆ ಅಮ್ಮೆರ ನಿಜ ಆ ರೀತಿ ಕುಜಲ್ ದೆಪ್ಪೈನಾರು ಒಂಜಿ ಸ್ಟೈಲ್ ಹೇರ್ ಸ್ಟೈಲ್ ಬೇಕು ಪಂಚ ಅದೇ ದೈನಂದನ ದಯಾನಂದನ್ನೇ ಒಲಿ ವಾರ ದೈನಂದನ ಅಮ್ಮೇರ್ ಅದೇ ಒಂದು ಮಂಜನ ಯಾನೊಂಜಿ ಮನ್ಪ ಇತ್ತದಿ ಸಾಧಾರಣ ಒಟ್ಟಾರೆ ಕಲ್ತ ನಕ್ಲೆಲ್ಲ ಲೆಕ್ಚರ್ ಮಲ್ಪುಣು ಮಾತ್ರ ಕಡೆ ಕೆಲವು ಜನನು ನಮ್ಮೊಂಜಿ ದೋಸ್ತಿ ಇತ್ತಿರೋರು ಯಾರು ನಮ್ಮ ಶಿವಣ್ಣ ನಕ್ಲನ ಕಾಲೇಜಿಗೆ ಕಲ್ತನಿಗೆ ಶಿವಣ್ಣ ಗೊತ್ತಾನ ನಮ್ಮ ಟಿವಿ ದನಿಕುಲಲ್ಲಿ ಗೊತ್ತು ಅಲ್ಪನೆ ಕಲ್ತನಿಗೆ ನಮ್ಮ ಟಿವಿ ನಡಪುಣು ಆರನ ಕಾಲೇಜಿಗೆ ಕಲ್ತಿನ ಜನ ಅಲ್ಪ ಒಂಜಿ ಕ್ವಶನ್ ಇತ್ತಿನಿಗೆ ಎಂಚಿನ ಕರ್ನಾಟಕಡು ಜ್ಞಾನಪೀಠ ತಿಕ್ಕನಕ್ಲು ಏರಿದ ಮಂದೆ ಈ ಜನ ಭಾರಿ ಬುಧಾರ್ದೈತೆ ಭಯಂಕರ ಮಲ್ಲ ಲೆಕ್ಚರ್ ಆ ಜನ ದಾದೆ ಬರೀತೀನಿ ಗೊತ್ತಿನಿ ಕರ್ನಾಟಕಡು ಜ್ಞಾನಪೀಠ ತೆಗೆದ್ರೆ ಗೋವಿಂದ ಬೈಕುಲೆಗೆ ಪಂಡ ಆ ಜನ ಇಲ್ಲರೂ ಗೊಂತೆ ಪುನಾರ್ನಿಲ್ಲದಡಿ ಐಕ್ಯ ಮಾಡೋದು ಅಂಚಿನಕ್ಲು ಲೆಕ್ಚರ್ ದೇವೇರ್ನಾಜ ಚೇಪೆ ನಾನು ಬೇಲೆ ದೇಯ್ದಿನ ನಾನು ಬೇಲೆ ಬಿಡ್ದು ಬೈದಿನಿ ನಿಖಿಲ ಎನ್ನ ಇಂಟರ್ವ್ಯೂ ಮನ್ಪೇರ ಬೈದಿನ ನಿಖಿಲ್ನ ಇಂಟರ್ವ್ಯೂ ಎನ್ನ ಶೋಟು ನಿಖಿಲ್ ಪಾತೆರ್ರೆ ಯಾನ್ ಪನ್ನೆಗೆ ಆನ್ಸರ್ ಮನ್ಪೇರ ಸಾಯ್ತು ಬೈ ನಂಗೆ ಕೋಪ ಬರ್ಬೋದಿನ ಕೋಪತ್ತಲ ಬಜಿ ಮರ್ಲೆ ಅತ ಆಂಡಲ ಗೋವಿಂದ ಬೈ ಅವು ದುಂಬುದ ಮಾರ್ರೆ ಸಂತೆ ಅವು ಕಲ್ತೊಂದು ಪುನಗ ಪಚ್ಚು ಬಂದು ಸಂತೆಲು ತುಲೆ ಒರವರ ಏರೆ ಕಲ್ತನಕ್ಲೆ ಏರೆ ಒರವರ ಮಿಸ್ಟೇಕ್ ಆಪುಂಡು ಪ್ರತಿಯೊರಿ ಜ್ಞಾನಿಂದ ಪಂಡದು ಪುಟ್ಟನಗ ಬತ್ತು ಪೂಜೆ ಒರವರ ಕೆಲವೊಂಜಿ ಒಂದು ಯಾನ ಕಾಮಿಡಿ ಮಲ್ತೀನಿ ಅಂದೆ ಸ್ವಾಮಿ ಮಿಸ್ಟೇಕ್ ಆಪುಂಡು ಪಂಡದು ಕಲ್ಪನಗನೆ ಮಿಸ್ಟೇಕ್ ಮಲ್ತನೆ ಎಂಚ ಡ್ರೈವಿಂಗ್ ಕಲ್ಪನಗ ಮಿಸ್ಟೇಕ್ ಆನಂದು ಎದುರದ ಗಾಡಿಗೆ ಹಾಕನೆ ಎಂಚಾವು ಆಕ್ಚುಲಿ ಅವು ಯಾನ್ ಆಕ್ಚುಲಿ ಕುಸಾಲ್ಗೆ ಮಲ್ತದನ ವಿಷಯ ಅಂದ ಕ್ವಶ್ಚನ್ ನೆಟ್ ಆನ್ಸರ್ ಪೇಪರ್ ಕುಸಾಲ್ ಆನ್ಸರ್ ಪೇಪರ್ ಅತ್ತವ ಇಂಚನೆ ಆತ ನೀವು ಎಂಚಿನ ಒಕ್ಕಡೆ ಯಾರು ಲೆಕ್ಚರ್ ತಿದ್ದನ ಬೇಲೆ ಇದೆ ಯಾರು ತಿಳ್ತು ಮಧ್ಯಾಹ್ನ ಮುಟ್ಟ ತಿಳ್ತೀರಿಗೆ ಮನದಲ್ಲಿ ರಜೆ ಮಾಲ್ತು ತಿಳ್ತಿದ್ದೀರಿಗೆ ತಿದ್ದೇರೆ ಬರ್ತಿದ್ದೆ ಪಚ್ಚೋಲ್ ಸಂತೋಷ ಹೇಳ್ತಿದ್ದೀನಿ ಸಂತೆ ದಿನೇಶರೇ ನಾನು ಎಂಜಿನ ಬಂದಾಗ ಒಂದು ಹೇಳಿದ್ದೆ ದೇವರ ಪ್ರತ್ಯಕ್ಷ ಆಪೇರು ದೇವರ ಪ್ರತ್ಯಕ್ಷ ಆದ ಗೀಡ ಬಂದ್ಪೇರು ಇದು ಸಮಯ ಅಂಡತ ನೀ ಕೊಂಚ 5 ವರ್ಷ ಅಂಡಿತ್ತೆ ಪಂಡ ಪಣ್ಣಿ ಎಕ್ಸಾಂಪಲ್ 5 ವರ್ಷ ಅಂಡತ ಈ ಒಂಜಿ ನನ್ನ 30 ವರ್ಷ ಪಿರಪೋಲ ಅಂತ ಪಂಡ ಇರ್ ದಾದ ಇರ್ನ ಲೈಫ್ ಸರಿ ಮಲ್ತೊಂದು ಬರ್ಪಾರ ಲೈಫ್ ಸರಿ ಮಲ್ಪುಣಂದಾದದ್ದಿ ನರಮಣ್ಯನ ಜೀವನ ದಾದ ಗೊತ್ತಲ್ಲಿ ದುಂಬು ಪೋಂಡ ಪಿರ ಬರ್ರೆ ಒಂದು ಒಂಜಿ ವಿಷಯ ಪ್ರಪಂಚ ಇಡ್ತಾನೆ ನರಮಣ್ಯನ ಜೀವನ ಮಾತ್ರ ಕರೀದು ಪೋಪುಂಡು ಆಂಡೆ ಇತ್ತ ನಮ್ಮ ಕೋಪ ಮಲ್ಪುವ ನನ್ನವರಿಗೆ ನೆರ್ಪ ಕೆಲವು ಜನರ ಪಾತೆರ ಬಿಡುಪ ಕೆಲವು ಜನರ ದೂರ ಮಲ್ಪುವ ಬಲ್ಲಿ ದಯ ಗೊತ್ತನೆ ಈರತ್ತೆ ಏನು ಪಾತೆರ ಬಿಡುಪೆ ಈರು ಎಲ್ಲೇ ಉಳ್ಳಾರು ನನ್ನವರ ಪಾತೆರಲ್ಲಿ ಬಂದು ಪ್ರತಿವರಿಲ್ಲ ಒರಿಗಡೆ ಪಾತೆರ ಬಿಡ ಯೋಚನೆ ಅನ್ಪದ ಹೋಗ್ತೀನಿ ಯಾನು ಇತ್ತ ಪಾತೆರ ಜೊತೆ ತುಕ ಆಯಂಡ ಪಾತೆರಡು ಯಾನು ನನ್ನವರ ಆಯಡ ಪಾತೆರುವೆ ಪಾತೆರ ಸಂದರ್ಭ ತುಕ ಅಂದಣ್ಣ ಆಯೆಲ್ಲ ಸೈತೆ ನನ್ನ ಬುಕ್ಕ ಪಾತೆರುಂಡ ನಂಗೆ ಬುಕ್ಕ ಪಾತೆರೋಡು ನಾಪುಂಡು ಪಾತೆರುಂಡೆ ಇತ್ತ ನಮ್ಮನೆ ಆಯ್ತು ಎಂಡೀರು ಪಾತೆರೋಡು ಪರಲಡೆ ಅನ್ಪರು ನನ್ನ ನಿಂಡ ಪಾತೆರು ಅನ್ಪರು ಯಾನೆಲ್ಲ ಸೈತೆ ಬುಕ್ಕೇರಿ ಪಾತೆರುಂಡ ಇಜ್ಜಿ ದೇವೇರು ಒಳ್ಳೆ ಕಂಚಿತ್ತಿನ ಚಾನ್ಸ್ ಪಿರಪೋಪುನ ಒಳ್ಳೆ ಚಾನ್ಸ್ ಕೊರಿಯರು ನಂಡ ನಾನು ಎಷ್ಟೋ ಜನಕ್ಕೆ ಅನ್ಯಾಯ ಮಲ್ತದಿಪ್ಪೆ ಎಷ್ಟೋ ಜನಕ್ಕೆ ಎನ್ನಡ್ದು ತಪ್ಪಾದಿಪ್ಪು ಎಷ್ಟೋ ಜನಕ್ಕೆ ಮನಸ್ಸು ಬೇಜಾರಾದಿಪ್ಪು ಪ್ರತಿಯೊರೆಡೆಲ್ಲ ಹೋದ ಇನ್ನು ಸರಿ ಮಲ್ತದ ಅಣ್ಣ ತಪ್ಪ ನಂದು ಕೇನೇರಂಜಿ ಖಂಡಿತ ಮಲ್ತನ ತಪ್ಪುನು ಸರಿ ಮಲ್ಪೇರಂಜಿ ಅವಕಾಶ ಐಕೀರ್ ಪನ್ಪುನು ಮನುಷ್ಯ ತಪ್ಪು ಮನ್ಪೇರೆ ಬಲ್ಲಿ ತಪ್ಪು ಮಲ್ತಂಡಲ್ಲ ತೊಂದರೆ ಇಜ್ಜಿ ತಪ್ಪು ಮಲ್ತನ ಒತ್ತೊನ್ನಂಚಿನ ಮನಸ್ಥಿತಿ ನರಮಣಿ ಇಡಬಹುದು ಅಂಚ ನರಮಣಿಯನ ಮಲ್ಲ ನರಮಣಿ ಪನ್ಪುನ ಮನುಷ್ಯ ಅನ್ಪುನ ಜೀವಿತ ಮಲ್ಲ ದೋಷ ಎಂಜಿನ ಗೊತ್ತುಂಡೆ ಎನ್ನ ತಪ್ಪು ಎಂಕು ಆ ಕಾರಣಗಳು ಅವು ತಪ್ಪು ತೋಜುಜಿ ಯಾನ್ ಮಲ್ತನ ಸರಿಂದೆ ತೋಜುನು ಇರ್ನ ತಪ್ಪು ಅವು ಇರೆಗೆ ತಪ್ಪು ತೋಜಿ ಇರೆಗೆ ಸರಿಂದೆ ತೋಜುನು ಅಂಚ ಅವು ಲೈಫ್ ದೇವರನ ಸೃಷ್ಟಿಗೆ ಮೆಚ್ಚು ನೋಡು ದಯಗೊತ್ತಿನ ನರಮಣಿ ತುಲೆ ಒಂಜೇ ದಿನ ಪುಟ್ಟೇರು ಗಾಡಿದ ಲೆಕ್ಕ ನರಮಣಿಯನ ಮೈಂಡ್ ಬಂಡೆಂಜೆ ಹೋಗ್ತೀನಿ ಗಾಡಿದ ಲೆಕ್ಕ ಗಾಡಿ ತುಲೆ ಒಂಜೇ ಮಾಡಲದ ಗಾಡಿ ಇನ್ನೇ ತಯಾರಾಯಿನ ಒಂಜಿ ಕಾರ್ ಉಪ್ಪು ಐತ ತರ್ಕೊಳು ಒಂಜೇತ ತರ್ಕೊಳು ಕುಡೊಂಜೆ ಕಾಪುಜಿ ಒಂಜೇ ಮಾಡಲು ಒಂಜೇ ದಿನತ್ತ ಒಂಜೇ ಕಂಪನಿದ ಗಾಡಿ ಅನ್ಲು ಒಂಜೇ ತಕ್ಕಿ ಒಂಜೇ ಕಾಪು ನರಮಣಿ ನಂಚೇನೆ ಒಂಜೇ ದಿನ ಪುಟ್ಟಾಡು ಒಂಜೇ ಪೊರ್ತುಡು ಪುಟ್ಟಾಡು ಆಯನ ಒರಿಯನ ಮನೋಸ್ಥಿತಿ ನನ್ನೊರಿ ಎಡಪುಜಿ ಅದೇ ಪ್ರಪಂಚ ಇಂಚ ಮತ್ತೊಂದು ತೀರು ಬಯತೇನೆ ಮಾತಾಡೋದಿಲ್ಲ ರಾಣ್ ಬೇತೇನೆ ಮಾತಾಡೋದು ಆತೆ ಮನುಷ್ಯನಿಗೆ ಗಾಡಿ ಮನುಷ್ಯ ಗಾಡಿ ಒಂದು ಅರ್ಥ ಬೇತೆ ಮನುಷ್ಯ ಗಾಡಿ ಅತ್ತು ಮನುಷ್ಯನ ಜೀವನ ಗಾಡಿದ ಲೆಕ್ಕ ಎಸ್ ಅಂಚ ಮನುಷ್ಯ ಗಾಡಿ ಅತ್ತು ಮನುಷ್ಯನ ಬಾಡಿ ನಂದು
ವಿಷಯದಲ್ಲಿ ಐತೆ ಮೂಲ ಬತ್ತದು ನಮಗೆ ಒಂಜಿ ಶೋಕದ ಕಾರ್ಯಕ್ರಮ ಅಂತ ಒಂದಲ್ಲ ಪೂರ ಒಂಜಿ ಮಲ್ಲ ಇಲ್ಲಿ ಕಟ್ಟ್ಯಾರ ಇರಂಜಿ ಕುಡ್ಲಾಡ ಒಂಜಿ ಲಕ್ಸುರಿ ಐಷಾರಾಮಿ ಒಂಜಿ ಹೈರೈಸ್ ಬಿಲ್ಡಿಂಗ್ ಮಿತ್ತಡ ಒಂತುನೊಂದಾಂಡ ಇರೆಗ್ ನಮ್ಮ ಸಮುದ್ರ ತೋಜೋಡು ಸಿ ವ್ಯೂ ಬೋರ್ಡು ಅಂಚಿನ ಪೂರ ಒಂಜಿ ಕಲ್ಪನೆ ಒಪ್ಕೊಂಡಿರೆಗ್ ಅಂಚ ಇರ್ನ ಏಪಲ ನಮ್ಮ ಪಾಸಿಟಿವ್ ಅನ್ನೋಡಿಗೆ ಅಪ್ಪ ನಮಗೆ ಯೂನಿವರ್ಸ್ ಸಪೋರ್ಟ್ ಮಾಡ್ಬೋದು ಅಂಚ ತುಲೆ ನಮಕ್ ಅಂಚಿನ ಐಷಾರಾಮಿ ಇಲ್ಲೆಲ್ಲ ನಮ್ಮ ಪ್ಯೂರ್ ಮಸ್ಸಿಗೆ ಬರ್ತಂಡ ಇರೆಗ್ ದೆಪ್ಪನ ಅಂಚಿನ ಯೋಗ ಉಂಟು ಅಂದೋಲ್ಪೈ ಸಿಟಾಡೆಲ್ ಅಕಲ್ನ ಡೆವಲಪರ್ಸ್ ಅಕಲ್ನ 30 ವರ್ಷದ ಅನುಭವ ಇರೇಗ್ ಕದ್ರಿಡ್ ಒಂಜಿ ಕ್ಯಾಲಿಸ್ಟಾನ್ ಒಂಜಿ ಬಿಲ್ಡಿಂಗ್ ಅವನುಂಟು ಐಟ್ ಒಂಜಿ ಫ್ಲೋರ್ ಒಂಜೇ ಇಲ್ಲ ಒಂಜಿ ಫ್ಲೋರ್ ಒಂಜೆ ಒರಿನ ಐತೆ ಮಿತ್ತು ಒಂಜಿ ಫ್ಲೋರ್ ಒಂಜಿ ಇಲ್ಲ ಇಂಜೆ ಪಂಡ ಐತೆ ಫ್ಲಾಟ್ ಪೂರ ಬಂದಾಗ ಒಂಜೊಂಜಿ ಇಲ್ಲ ಇಜ್ಜಿನ ಒಂಜಿ ಫ್ಲೋರ್ಡು ಮೂಜಿ ನಾಲ್ ಇಲ್ಲ ಆತತ್ ಮಲ್ಲ ಮಲ್ಲ ಇಲ್ಲ ಐಷಾರಾಮ್ ಬೊಕ ಇರೇಗಂಡತೆ ಇದವ್ರಿಗೆ ಕಲಾವಿದರಿಗೆ ಪೂರ ಬಾರಿ ಎಡ್ಡೆ ಈಗ ನಮ್ಮ ಕಾರ್ಯಕ್ರಮ ಪೋಪ ಫ್ಯಾಮಿಲಿ ಕ್ಲುಪ್ಪೇರು ಅಕ್ಲಿಗೆ ಐತೆ ಜೋಕುಲು ಅಕ್ಲಿ ಮಕ್ಲುಪ್ಪೇರು ಭಯಂಕರ ಸೇಫ್ಟಿ ಅಕ್ಲಿ ಉಲೈ ಊರಿ ಪೊಗ್ಗೋಡು ನಾನು ಬರೋಡು ನಾನು ಪಿದೇರದ ಬರ್ಪನ ಅಕ್ಲೆ ಪೂರ ಆಚೆ ಅಂಚ ಸೆಕ್ಯೂರಿಟಿ ಪೂರ ಉಂಟು ಬೊಕ ನಮ್ಮ ಬರ್ಪುಂಡು ನಮ್ಮ ಗುರ್ತೊಂಡತೆ ಅಂಚ ನಮ್ಮನೆ ಅಂಚ ಅಂಚಿನ ಪೂರ ವ್ಯವಸ್ಥೆಯಲ್ಲಿ ಉಂಡು ಅಂಚ ಅದು ದೇವಿ ರಂಚಿನ ಒಂಜಿ ಇಲ್ಲು ದೆಪ್ಪು ಲೆಕ್ಕ ಎತ್ತಾವಡು ಇರೇಗ ದಾಪಣ್ಣ ದೇವೆರಡ ನಟ್ಟು ನಾಟ್ ನಮ್ಮ ಪ್ರತಿ ಸತ್ತಿಲ್ಲ ನಮ್ಮ ಪ್ರಾರ್ಥನೆ ಮಲ್ಪೊಡಿ ಖಂಡಿತ ಒಂಜಿ ದಿನ ದೇವರ ತಥಾಸ್ತು ಪಂತೆ ಇರೇಗ ಅವಳು ಉಂಡು ಆತ್ಮಲ್ಲ ಆಯ್ತು ಒಟ್ಟು ಅದತ್ತೆ ಅಂಚಿತ್ರ ಮಾತ ಇತ್ತನೇ ತೂಲೆ ಒಂಜಿ ಪೇಂಟ್ ಆವಡ್ ಒಂಜಿ ನರಮಣ್ಯನ ಒಂಜಿ ಜೀವನ ಒಂಜಿ ಸಮಾಜ ಬಂದಿಡ್ದು ಪ್ರತಿಯೊಂದು ಇಪ್ಪೋಡು ಅಂಚಿತ್ತನ ಮಾತ ಇತ್ತನೆಟ್ ನಂಕಲ ಸಂತೋಷತೆ ನಮ್ಮ ಊರುಡು ಅಂಚಿನುಂಡು ಇಂಚಿನುಂಡು ಬನ್ನಿ ಅಕ್ಕ ಅಂಚ ಎತ್ತಾವಡು ಆವಡು ಯಾಣ ದೆಪ್ಪುನ ಈರ್ ದೆಪ್ಪುನ ತೂಕ ಗಡಿಜನ ದೆಪ್ಪ ಕೊಟ್ಟೊಟ್ಟು ಒಂಜೇ ಫ್ಲೋರ್ ಉಂಡತೆ ಕಿತ್ತದೆಟ್ಟಿ ಆನ್ ದೆಪ್ಪೆ ಮಿತ್ತೆಟ್ಟಿ ದೆಪ್ಪೆ ಅಂಚಪ್ಪಾಡು ಅಪ್ಪ ನಮಕ್ ಪ್ಯೂರ್ ಮಸ್ಸಿ ಬರ್ರೆ ಬಲಿ ಸೂರ ಒಟ್ಟು ಬರಲಿ ಸರಿ ಈತ ಪೂರ ಪಾತ್ರೆ ಒಂದು ಈತ ಪೂರ ಪಾತ್ರೆದು ಸಾಧಾರಣ ನಮ್ಮನ್ನ ಲಾಸ್ಟ್ ನಮ್ಮ ಎಪಿಸೋಡ್ ಮುಗಿಪು ನಡೆ ಬತ್ತ ಈತ ಈತ ಹಾಸ್ಯ ಮಲ್ಪರು ಈತ ಜನ ಈತ ಅಭಿಮಾನಿಲುಲ್ಲೇರು ದೇಶ ವಿದೇಶಡುಲ್ಲೇರು ಮಸ್ತು ಜನ ಪಿದೈವರುಡು ಅಭಿಮಾನಿಲುಲ್ಲೇರು ಸಿನಿಮಾ ರಂಗಕ್ಕೆ ಬಂದಾಗ ಸಿನಿಮಾ ರಂಗದ ದಾಯಿ ಕೊಡಪದ ಜಾಸ್ತಿ ಸಕ್ರಿಯವಾದ ಪೂಜೆ ಇಜ್ಜಿ ಅವಕಾಶ ನಂಗೆ ತಿಕ್ಕಡಿಂದ ನಮ್ಮೈಕ್ ತಯಾರುಲ್ಲ ಅವಕಾಶ ತಿಕ್ಕು ಕಲಾವಿದರು ಮಸ್ತ್ ಉಳ್ಳೇರಿ ಒಂಜಿ ಮುಖ್ಯವಾದ ಎಂಜಿನ ಮಂಡ ಬಳೆ ತೆಲಿಪಳೆ ಪಂಪುಣ ಒಂಜಿ ಕಾನ್ಸೆಪ್ಟ್ ಬತ್ತ ನೋಡಿದು ಮಸ್ತ್ ಜನ ಕಲಾವಿದರು ಉಳ್ಳೇರು ಅದೇ ಐತೆ ಕಾಮಿಡಿ ಕಿಲಾಡಿ ಮತ್ತು ಬತ್ತ ನಮ್ಮ ತೂಪ ಕಾಮಿಡಿ ಕಿಲಾಡಿ ನಾವು ಮಿತ್ತ ಮಟ್ಟ ಉಂಡು ಇಟ್ಟು ನಮ್ಮ ಮಲ್ಲ ಮಲ್ಲ ಚಾನಲ್ ಬರ್ತಿನ ಹತ್ರ ಊರಿಡಿಕ್ಕ ಪ್ರಚಾರದ ಆತ ನೆಟ್ಟುಂಡು ಅಂಜಂದು ಕಾಮಿಡಿ ಕಿಲಾಡಿ ಐಕ್ ಅವು ಒಂದು ಮಜಾ ಬರುತ್ತೆ ಮತ್ತು ಬರೋಡು ದುಂಬು ಬತ್ತನ ಹೋಗ್ಕೆಂಡ ಬಳೆ ತೆಲಿಪಲೆ ಮತ್ತು ಬತ್ತಿನ ಹಿಡಿದು ಬುಕ್ಕೊಂಡತೆ ಇಲ್ಲಲ್ಲಿ ಮಾರ್ಗದವರಿಟ್ಟು ಅಂಗಡಿದ ಬಾಕಿಲ್ ಮತ್ತು ಮಲ್ತೊಂದಿತ್ತಿನ ಕಾಮಿಡಿ ಮಲ್ತೊಂದಿತ್ತಿನಕ್ಲೆ ಮಾತ್ರೆಗಳ ಅವಕಾಶ ದಿಕ್ಕದನ್ನು ದುಂಬು ಮತ್ತು ಐತೆ ಅವಕಾಶ ಇಜ್ಜತೆ ಒಂಜಿ ಹಾಸ್ಯ ಮಲ್ಪನೆ ಒಂಜಿ ಕಲಾವಿದಾಯಿನೇ ಒಂಜ ಆಟೋಡು ಇಜ್ಜಿನ ನಾಟಕೋಡು ಟೀಮ್ ಉಳ್ಳೇಡೆ ಇಪ್ಪೊಡುತ್ತುಂಡು ಬೇತೆ ವೇದಿಕೆ ಇಜ್ಜಾಂಡು ಇತ್ತೆಂಚತ್ತು ಬಳೆ ತೆಲಿಪಲೆ ಒಂಜಿ ಕಾನ್ಸೆಪ್ಟ್ ಬತ್ತು ನೋಡುಕ ಮಸ್ತ್ ಕಲಾವಿದರು ಬರ್ತಾರೆ ಬಳೆ ತೆಲಿಪಲೆ ಬತ್ತನೆ 8 ಜನ ಕಲಾವಿದರು ಪಿಕ್ಚರ್ ಇಟ್ಟಾಯಿನಕ್ಲೆ ಇಜ್ಜಾರು ಅಂಚ ಇಜ್ಜದ ಅವಕಾಶ ತಿಕ್ಕಿಜ್ಜಿ ತಿಕ್ಕದಿನ ಒಂಜಿ ಏಲೇನು ಅವಕಾಶ ತಿಕ್ಕನೇನೆ ಸದುಪಯೋಗ ಮಲ್ತೊಂದ ಅವಕಾಶ ತಿಕ್ಕಣದಂಡ ಅಪ್ಪ ನಾಯಿನದು ಬೇಗ ಕೂಡ ಅವಕಾಶ ಬರ್ಕೊಂಡು ದೇವರೆತ್ತಾವಡಿ ಎಸ್ ದಿನೇಶ್ ಎಂಜಿನೆ ಪೋಡಿ ಕಟ್ಟವರು ಅಂಚತ್ ನಮ್ಮ ಪ್ರೋಗ್ರಾಮ್ ಮುಗಿಪುನ ಒಂಜಿ ಜೋಶ್ ಕೂಡ ಜಾಸ್ತಿ ನೆಂಜಿನ ಮಂಜಲ್ದೇರೇನ ಎಲ್ಲ ನಾಗರ ವಂಚಮಿ ಕೊರ್ರೆ ಇರೇಗ ಅವು ಪೂರ ಅಧಿಕ ಪ್ರಸಂಗ ಕೊಡ್ಸಿ ಅನ್ ಕೇನೆ ಕಾಂತಾರ ಐನು ನೇನು ಮುಲ್ತ ಅಂದೊಲ್ತ ಪೂರ ಪಂಡ್ರೇಜ್ ಇತ್ತೆಂಗೆ ಪೂರ ಶೋಟ್ ಒಂದು ರ್ಯಾಪಿಡ್ ಫೈರ್ ಒಂದು ಉಂಟು ಪಡ ಕ್ವಶನ್ ಕೇಳಿ ಮೋನೆಗೆ ಬಂತು ಅಪ್ಪಗ ಇರು ನೇನು ಎಂಚ ಮನ್ಕೊಡು ಪಂಡ ಇಂಚ ಕೊರ್ಪೆ ರಡ್ಡೇನು ಕೊರ್ಪೆ ಅಂತಲೇ ಇಂಚ ಕೊರ್ಪೆ ಇರೇಗ ದಾದಾ ನಾನು ಕ್ವಶನ್ಗೆ ಏನು ಅಪ್ಪಗ ಇರು ಅಂದನ ಇಂಚ ಅನ್ಕೊಡು ಕ್ಯಾಮ್ರಾಗೆ ತೋರಿಸ್ಬೋದು ಹತ್ತಂದ ಇಂಚ ಅಂತ ಲಾಗುಂಡದೆ ಅಂಚೆ ಗೊಬ್ಬುಲಿದೆ ಗೊಬ್ಬನದ್ದು ಬಾಲ್ ಬೋಡತ್ತೆ ಅಟ್ಲೆ ಇಂಕೆನಾ ಇರೇಗ ಇಟ್ಟು ಬಂದ್ರೆ ಅವೇ ನಾನೊಂದು ಪಟಪಟ್ಕೆ ಏನೊಂದು ಪೋಪೆ ದಿನೇಶ್ ಏರೆ ಇಲ್ಲಲ್ಲ ಬೋಡೆದಿ ಆಕುನ ಉಂತಾಜರ ಇಜೇರ ಏ ಓಲಿಯೇ ಹಾಕುದು ನೆಂಕಿ ಏರ್ ಬನ್ನಿ ಬುಡಿದೆ ಹಾಕುದಿಲ್ಲ ರಡ್ಡೆ ಟೊಂಜಿ ಪಲ್ಲೆ ರೆಜ್ಜಿ ಅದು ಪಾತೆ ರೆಜ್ಜಿಲ್ಲ ಇರು ಅಂದ ನನಗೆ ನೋಡು ಮಾರಿ ರೆಜ್ಜಿಂದ ನನ್ನ ಮರ್ಯಾದೆ ಪಾರೇರಿ ನೋ ಪಲ್ಲೆ ಅಂದು ನೋ ಬಂದು ನೆಂಜಿನ ಅರ್ಥ ಬುಡಿದೆ ಹಾಕು ಉಂತಾರೆ ನೋ ಇಜ್ಜಿ ಉಂತದು ಜಲ ಇತ್ತಲ್ಲ ಹಾಕೊಂದಿಲ್ಲ ಎಸ್ ಬಂಡ ಇತ್ತ ಹಾಕೋ ಜಲ ತುಂಬ ಹಾಕೊಂದಿತ್ತಾಳೆ ರ್ಯಾಪಿಡ್ ಫೈರ್ ಬಂಡ್ ಅಂಚೆನೆ ಬಂಡ ಇಟ್ಟು ಕೇನು ನೀನು ಕೇಳಿ ನನ್ನ ಕ್ವಶನ್ ಚೇಂಜ್ ಅವು ಕ್ವಶನ್ ಅವು ಮತ್ತೆ ಬಿಡ್ಚಿ ಎಡ್ಡೆನ್ನ ಕೇಳಿ ಪನ್ನೀರ್ ಹಾಕೊಂಡು ಅಂಚಿನ ಎಸ್ ದಿನೇಶರ ಎರಡನೇ ಕ್ವಶನ್ ಈ ಫೀಲ್ಡ್ ನಮ್ಮ ಕಲಾ ಫೀಲ್ಡ್ ಮಸ್ತ್ ಕಾರು ನಕಲು ಉಲ್ಲೇರು ಅಂದೆ ಏರಿ
ஏறதுக்கு என்ன உண்டா ஏறதுக்கு என்ன இருந்துச்சு அந்த அந்த ರೇಪ್ என்ன 4 ಜನ ಕೂಸಿಟ್ಟು பார்த்துருவோம் ರೈಲ್ನ ಜಂದ ಕಾಲ್ಪರೆ ಏರು ನಂಗೆ ಕೊಂಚ ಕ್ಯೂರಿಯಾಸಿಟಿ ಬೊಕ್ಕ ಬಲ್ಲೆ ದಿನೇಶರಿಗೆ ಕೆಲವು ಕಲಾವಿದರನ್ನು ಕುಡ್ಲಾಡ್ ತೂಯರಾಪಜಿ ಏರಿ ದರ್ಶನ್ ಸುದೀಪು ಕುಟ್ಲಾಡ್ತು ಯಾರಪ್ಪ ಜೊತೆ ಕುಟ್ಲಾಡ್ದು ಚತ್ತಿ ತೂಂಡಾಪುಜಿ ಸಾರಿ ತೂಂಡಾಪುಜಿ ಅಂಚದಲ್ಲ ತೂಂಡಾಪು ದಲ್ ಪೂರೆಡಲ್ಲ ಎಡ್ಡೆಡು ಎಡ್ಡೆಡು ಓಕೆ ಅಕ್ಕಲಿಗೆ ಇರೇನು ತೂಂಡಾಪುಜಿ ಅಂದ ಏರಿಗೆ ಈರಿಗೆ ಶೀಸ್ ಅಂತ ಏನೋ ಪಾಡ್ರಿ ನೆಕ್ಸ್ಟ್ ಕ್ವೆಶನ್ ಈಸ್ ಹಾಸ್ಯ ಕಲಾವಿದರನ ಪೇಮೆಂಟ್ ಒರಿನ ಕಲಾವಿದರ ಡಬಲ್ ತ್ರಿಬಲ್ ಎಸ್ ಆರ್ ನೋ ಕರೆಕ್ಟಾ ಏರ್ನೇ ಒಂಜಿ ಮಂಜು ರೈ ಏನಂದ ಸೇರ್ಸ ಸೈಪರ್ ಪ್ರವೀಣ್ ಮರ್ಕಮೆ ಕಂಡೋಟುಂಡು ಮರ್ಕಮೆ ತೂಗೋಡು ಪಾಪ ಮರ ಆಯ್ತು ಅಂಚ ಮಲ್ಪುಜಿ ಇರ್ ಪೊಕ್ಕಡೆ ಮೂಲು ಆಯ್ನ ಪುದರ್ ಪಂಡದು ನಾನು ಎಲ್ಲೆ ಹೆಂಗೆ ಫೋನ್ ಮಾಡ್ತಿದ್ದೆ ಒಲ್ಲರಿಯೇ ಮಗ ಪಂಡ ಪೋಯಿಂದೆ ಒಂದು ಇರ್ನದ ನಿಜ ಇಟ್ಟು ಪುದರ್ పోయిటి ರೈಟು ಈ ಜನ ಕಮ್ಮಿ ಮಸ್ತ್ ఉందా ఏది తెస్తున్నారు కమ్మి వండి కొంచెం అందాజు కమ్మి కొరనేళ్ళు తెస్తున్నది 300 400 300 400 తెచ్చండు 700 ಖರ್ಚು ಒನಸ್ ಚಾಪೋದು ಒಣಸ್ ಚಾಪೋದು ಎಂಚಿ ನಾನು ಮೇಸ್ರಿ ಬೆಳೆಯವರು ಎಸ್ ದಿನೇಶ್ ನಮ್ಮ ಈತ ಪುರ ಪಾತೇರಿಯ ಒರಿಯೊರಿನ പിന്നെ ಲೈಫ್ ಸ್ಟೋರಿ ಪಂಡಾರು ಐತ ಒಟ್ಟಿಗೂ ಎನ್ನಲ ಕಾರ್ ಹೋಯ್ತಾರು ಆಮೇಲೆ ಎನ್ನಲ ಇಂಟರ್ವ್ಯೂ ತೆತ್ತೊಂಡಾರು ಅಂಚನೆ ಪ್ಯೂರ್ ಮಸ್ತಿಗೆ ಬತ್ತನೆಕ್ ಯಾನ್ ಇರೇನು ಖಾಲಿ ಕೈಟ್ ಕಡಪುಡ್ರ ಬಲ್ಲಿ ಅಂಚಾದ ನಮ್ಮ ಪ್ಯೂರ್ ಮಸ್ತಿಗೆ ಬತ್ತದ ಕಲಾವಿದರಿಗೆ ಇರೆಗೆ ಒಂಜಿ ದಿನಾಲ ಇಲ್ಲಲ್ಲಿ ಪೂರ ಗಮ್ಮತ್ತು ಒಣಸ್ ಮಾಡ್ತಿದ್ರು ನನ್ನಲ್ಲ ತೋರ ದಷ್ಟಪುಷ್ಟ ಅವು ಅದಕ್ಕೋಸ್ಕರ ಎಂಕಲ್ನ ಕಡೆ ಹಿಡ್ದು ಎಂಕಲ್ ಜನಪ್ರಿಯ ರೈಸ್ ಗಮ್ಮತ್ತು ಒಣಸ್ ಮಲ್ಕೊಡು ಕಜಾರಿಯ ಕಜಾರಿ ಅದೇ ಬಾರಿ ಶುಚಿ ರುಚಿ ಐನ ಬಾರಿ ಎಡ್ಡೆ ಅರಿ ಇಲ್ಲ ಪನ್ಲೆ ಆಯ್ತಾ ಒಟ್ಟಿಗೆ ಖಾಲಿ ಒಣಸ್ ಇಲ್ಲ ಪನ್ನೊಡು ಇಜ್ಜಿ ಉಣ್ಪತ್ತೆ ಅಪ್ಪ ಗೊತ್ತಾಗ್ತದೆ ಆಯ್ತಾ ಒಟ್ಟಿಗೆ ಖಾಲಿ ರೈಸ್ ಕೋರ್ನ ಯಾವಜಿ ಖಾಲಿ ರೈಸ್ ಕೋರ್ನ ನಂಡ ಯಾವುಂಡು ಆಯ್ತಾ ಒಟ್ಟಿಗೆ ನೀ ಕಜಿಪ್ ಮಲ್ತು ತಿನ್ನಿಯರೆ ಮಸಾಲ ಎಲ್ಲ ಬೋಡು ಅದಕ್ಕೋಸ್ಕರ ಕುಂದಾಪುರ ಚಿಕನ್ ಪಂಡದೆ ಫೇಮಸ್ ಆಯ್ನಂಚಿನ ಅದು ಕೊರಿಯಾ ಚಿಕನ್ ಚಿಕನ್ ಹತ್ತು ನಾನಾ ಮಸಾಲ ಚಿಕನ್ ಪಾಟ್ನ ಮಸಾಲ ಚಿಕನ್ ಪಾಡ್ನ ಮಸಾಲ ಮಾತ್ರ ಹತ್ತು ಇರೇ ಕಬಾಬ್ ಮಸಾಲ ಉಂಡು ಫಿಶ್ ಮಸಾಲ ಉಂಡು ಚಿಕನ್ ಮಸಾಲ ಉಂಡು ಗೀ ರೋಸ್ಟ್ ಮಸಾಲ ಉಂಡು ಈ ರೀ ನೀ ಪೋನ ಕೊಂಚ 10 kg ಕೋರಿ ಕೊನೋದು ನೀನು ಪೂರ ಮೊರಂಕ ತಿಂದಿದ್ದು ಗಮ್ಮತ್ತು ಅನಿಸ್ಬೋದು ಥ್ಯಾಂಕ್ ಯು ದಿನೇಶರ ಕಾರ್ಯಕ್ರಮ ಬೈದಾರೆ ಪ್ಯೂರ್ ಮಸ್ತಿ ಬೈದಾರೆ ಇಂದು ಮಾತ್ರ ನನ್ನೆಲ್ಲ ಬರೋದು ಪೋಡಿರು ನೆಪಂಡ ದುಂಬುಡು ದಿಂಚಿ ಎಂಗಲ್ಲ ಎಪಿಸೋಡು ಇರ್ ಬತ್ತಿ ಬೊಕ್ಕ ಜನಕ್ಕೆ ಭಾರಿ ಖುಷಿ ಆಗ್ತದೆ ಅಂಚದ್ ಬರೋದು ಪೋಡು ಲೆಪ್ಪನ ಬರೋದು ಪೋಡು ಇರ ಲೆಪ್ಪನ ಬರ್ತನ ನಂಡ ಇರ ಬೆತ್ತ ಬೆತ್ತ ಹಿಂಚನೆ ಐಟಮ್ ಕೋರೋದು ಅತ್ತ ನಮ್ಮ ನೆತ್ತ ನಿರೀಕ್ಷೆ ಬರ್ಪುನತ್ತು ದುಂಬುಳ ಬರ್ತದೆ ಯಾನ ಅತಿಥಿಯಿಂದ ಹತ್ತು ಯಾನ ಮುಲ್ಪದನೆ ಒಂಜಿ ಸದಸ್ಯ ಎನ್ನಿದೆ ಭಾಗ ಎಂಗಲ್ಲ ಆವಡು ಲೆಪ್ಪುಲೆ ಬರ್ಪೆ ಎಸ್ ಅವಡು ಈತ ಹೊರತು ನಮ್ಮೊಟ್ಟಿಗೂ ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದು ನಮ್ಮೊಟ್ಟಿಗೆ ಆತ ಪೊರ್ಲು ಪಾತಿಯರ್ದು ಬಾರಿ ಪೊರ್ಲ ಕಂಟದು ಅರ್ನ ವಿಚಾರಲೇನು ಅರ್ನ ಲೈಫ್ ಸ್ಟೋರಿನು ಪೂರ ಪಂಡೇರು ಅಂತೆ ಹಾಸ್ಯ ಪಂಡೇರು ಅಂತೆ ಸೀರಿಯಸ್ ಆದ್ಲ ಪಂಡೇರು ಅಂಚಾದ ಅರೆಗೆ ನನ್ನಲಾತ್ ಕಾರ್ಯಕ್ರಮ ತಿಕ್ಕಾಡು ನನ್ನಲಾತ್ ವೇದಿಕೆಯಲ್ಲಿ ತಿಕ್ಕಾಡು ನನ್ನಲಾತ್ ಎರಡೆ ಅವಕಾಶಗಳು ಬರಡು ನನ್ನಲಾತ್ ಬೇತೆ ಬೇತೆ ಕಾರ್ಯಕ್ರಮ ದೇಶ ವಿದೇಶೋಡು ಒಂಜಿ ಪ್ರಸಿದ್ಧಿ ಪಡೆಪು ನಂಚಿನ ಯೋಗ ಬಗ್ಗೆ ನಮ್ಮ ಕೈಟ್ ದಾಲೆಚ್ಚಿಗೆ ದೇವರನ ಆಶೀರ್ವಾದ ಪಡಿ ಅಂಚದು ಪುನಃ ದೇವರನ ಆಶೀರ್ವಾದ ಏರಿಗೆ ಉಪ್ಪಾಡು ಬಂದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಕಾಯ ಮನಸ ಇಚ್ಛ ಮನಸ್ಸು ಶುದ್ಧ ಉಂಡ ನಮ್ಮ ದೀಪ ನಂಚಿನ ಪೂರ ಬೆಲ್ಲ ಎಡ್ಡೆ ಆಪುಂಡಿಗೆ ಅಂಚದ ಆ ದೇವರಿಗೆ ಆಯುರಾರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಕೊಟ್ಟು ಕಾಪಾಡಬಂಡು ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಕಾರ್ಯಕ್ರಮ ಬರ್ತೇನೆ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಬಂದುಲೆ ದಿನೇಶ್ ಕೊಡಪದವು ಲೈಫ್ ಜರ್ನಿ ಅಂಚನೆ ಆರು ಆ ರೀತಿಡ್ ಕಲಾ ಸೇವೆಗೆ ಬತ್ತದ ನಮ್ಮನ್ನು ಪೂರ ತೆಲಿಪಾಯಿರ ಪನ್ಪನೇನು ಪೂರ ಬಾರಿ ಪೊರ್ಲುಡು ಕೆಬಿ ಕೊರಿಯಾರು ಅಂಚಾದು ಪುನಃ ಇನ್ನಿತ ಎಪಿಸೋಡ್ ನಿಗ್ಲೆಗೆ ಇಷ್ಟ ಆತ ನಂದು ಇನ್ನೊಂದು ಸಿಟಾಡೆಲ್ ಡೆವಲಪರ್ಸ್ ಪ್ರೆಸೆನ್ಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಇನ್ನಿತ ಎಪಿಸೋಡ್ ಮುಕ್ತಾಯ ಮಂತೊಂದಲ್ಲ ನೆಕ್ಸ್ಟ್ ಎಪಿಸೋಡ್ ಕೂಡ ತೆಕ್ಕಿಗ ಆತನ ಟೇಕ್ ಕೇರ್ ಬಾಯ್ ಸಿ Pure Masthi with Manju Rai. This program is brought to you by Citadel Developers, powered by Lalita Jewelry.